ಒಬ್ಬ ಸಾಧಾರಣ ಗಂಜಿ ದುಡ್ಡಿಯೋ ರಡ್ಡು ಕೈ ಮಾಡಿ ಗಂಜಿ. ಹಾಯ್ ಜನಗಳೇ. ಹಾಯ್ ಗೈಸ್, ಬಲೆ ಸಪೋರ್ಟ್ ಮಲ್ಪಲೆ. ಲೈವ್ ಜಾಯ್ನ್ ಆಯ್ಕೆ ಮಸ್ತ್ thanks. ಬಲೆ ಬಲೆ, ಬೇಗ ಬಲೆ. ಓಲಿತ್ತಾರನಲ್ಲ ವೇದಿಕೆ ಬತ್ತೊಂಜಿ ಕಮೆಂಟ್ ಮಾಡಲಿ. ಅಕ್ಕ ಅಣ್ಣನಕ್ಲೆ ಕೂ ಓಲುಲ್ಲಾರು, ಬೇಗ ಬೇಗ ಜಾಯ್ನ್ ಆಲಿ. ಆಯ್ನತ್ ಬೇಗ ಜಾಯ್ನ್ ಆಲಿ ಗೈಸ್. ಏರುಲ್ಲರು ತುಕ್ಕ ಕಮೆಂಟ್ ಮಾಡಲಿ, ಲೈವ್ ಸಪೋರ್ಟ್ ಮಲ್ಪಲೆ. ಬಿಡ್ರಲ್ಲಿ. ಪುಚ್ಚ. ಯಾರಿದ್ದೀರಾ ಗೈಸ್? ಐಡಿಯಾ ಇರಬೇಡಿ, ಕಮೆಂಟ್ ಮಾಡಿ. ಯಾರಿದ್ದೀರಾ? ಐಡಿಯಲ್ ಇರಬೇಡಿ, ಕಮೆಂಟ್ ಮಾಡಿ. ಬನ್ನಿ ಬನ್ನಿ ಗೈಸ್. ಆ ಸತೀಶ್ ಅಣ್ಣೆ ಬತ್ತೇರು. ಹಾಯ್, ಲೈಕ್ ಕೊಡ್ತೆ. ಓಕೆ. Thank thank you. You. ಸ್ವಾಗತ ಲೈವ್ಗು. ದಾದಾ ಸತೀಶ್ ಅಣ್ಣ, ಲೇಟ್ ಆಪುಂಡಿ. ಓ ಚಿಕನ್ ಅಂಚ ಕಜಿಪನ ಲೇಟ್ ಆಂಡ್. ಚಿಕನ್ ಹತ್ತಾರ ಬಣ್ಣ ಲೇಟ್ ನೀ ಬುಧವಾರ ಅತ್ತ ಬಣ್ಣ ಕಡೆ ತಡ ಆತ ನೀನು ಯಾರು. ಸತೀಶ್ ಅಣ್ಣ ಎಂಚೊಲ್ಲರ್ಗೆ? ಒಣ ಸಾಂಡೇರ್ನ ದಾದಾ ಸ್ಪೆಷಲ್? ಇತ್ತ ಜಸ್ಟ್ ಒನಸಂತ ಬತ್ತೀನಿ. ಹಾ, ತೆಲ್ಕೆ ಬತ್ತನರೆ ಗೊಂಚಿ. ಆರು ಬಣ್ಣ ತಡ ಆತದು ಬುಧವಾರ ಅತ್ತ ಗುರುತಿದ್ದ. ಸೂಪರ್ ಬನ್ನಂದುಲ್ಲೆರ್. ಓಕೆ, ಒಣ ಸಾಂಡೇರ್ನ ದಾದಾ ಸ್ಪೆಷಲ್? ಸತೀಶ್ ಅಣ್ಣ ಲೈಕ್ ಬಹು ಇಜ್ಜಿ ಇರ್ನ. ಇನ್ನ ಲೈಕ್ ಬೈಜಿ, ನೆಟ್ವರ್ಕ್ ಇಜ್ಜ ಅಂದ್. ಉಂಡದ ಆಂಡ್ ಸ್ಪೆಷಲ್ ಮೀನ್ಗೆ. ಓ ಸೂಪರ್. ಇನ್ನು ಟೆಟ್ಟಿಜ್ಜಾ? ಟೆಟ್ಟಿ ಟೆಟ್ಟಿ. ಟೆಟ್ಟಿ ಮುಗ್ಗಿಣೆ. ಟೆಟ್ಟಿ ಜಾಸ್ತಿ ನಲ್ಲಿ ಗ್ಯಾಸ್ಟ್ರಿಕ್. ನೀನಿದ್ದಿಲ್ಲ ಮಾಮನ ಡೋತದು ಅವೇರ ಬೇಟ. ಹಾಯ್ ಅಣ್ಣ ನಾ ಕುಲ್ಲ, ಅಕ್ಕ ನಾ ಕುಲ್ಲ ಪನಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಹಾಯ್ ಹಾಯ್ ಚಂದ್ರಾವತಿ ಅಕ್ಕ, ಸ್ವಾಗತ ಲೈವ್ ಗಿರೆಗ್. ಎಂಚ ಉಲ್ಲರ್ಗೆ? ಅವನ ಸಾಂಡೆ ದಾದಾ ಸ್ಪೆಷಲ್? ಲೈಕ್ ಬರೊಂದಿಜ್ಜತ್ತ. ಮುಲ್ಪ ಉಂಡು ಬನ್ನಂದ್ರೆ ಅಲ್ಪ ಉಂಡ ಸತೀಶ್ ಅಣ್ಣ, ಮುಲ್ಪ ಇಜ್ಜತ್ತೆ. ತೋಜೊಂದು. ಅಲ್ಪ ಉಂಡು, ಮುಲ್ಪ ಇಜ್ಜಿ. ಲೈವ್ ಇಜ್ಜಿಂದ ಎನ್ನಿಯರ್ ಅಂಕಿಲ್ ನಿಂಗೆ ಮಸ್ತ್ ಲೇಟ್ ಉಂಡತ್ ಬಣ್ಣ. ಲೇಟ್ ಆಡತ್ತ ಅಂಚ. ಲೈವ್ ಇಜ್ಜಿಂದು ಪೋಯರ ಅಂದ್ ಪೂರ ಕಾತು ಕಾತದು. ಆ ರಾಜೀವ್ ಅಕ್ಕ ಬರ್ತೀರ. ಹಾಯ್ ಮಾತ್ರೆಗ್ಲಾ ಪನ್ನೊಂದುಲ್ಲೆರ್. ಹಾಯ್ ರಾಜೀವ್ ಅಕ್ಕ. ಕಡೆಲ್ಲ ಹಾಯ್ ಇರೆಗ್. ರಾಜೀವ್ ಅಕ್ಕ, ಇರಿ ಲೇಟಾ? ದಾನಿ ಲೇಟ್ ಇಂದ ಆರ್ಕೇನಂದುಲ್ಲೆರ್. ದಾದ ಅಂತ ಪನ್ಪುನಿ ಚಂದ್ರ ರಾಜ್ಯ ಯಾಮರ ಲೇಟ್ ಅಣ್ಣ. ಅಂಚ ಚಿಕನ್ ಉಣ್ಣತ್ತೆ ಕಜಿ ಪೂರ ಆನೆ ಮಲ್ತೀನಿ, ಅಂಚ ಲೇಟ್ ಅಣ್ಣ. ರೈಲು ಬಿಡುತ್ತೆ ಜಾಸ್ತಿ ಒಪ್ಪು ಇದೆ ರೈಲು. ಅಲ್ಪ ಬರು ದೂರ ಉಂಡು ಅತ್ತೆ ಬರ್ರೆಗ್ ಪನ್ನೊಂದುಲ್ಲೆರ್. ಅಂದಾಂದ್ ಇತ್ತೆ ಒಂಜಿ ಬತ್ತನ ಸತೀಶ್ ಅಣ್ಣ, ಒಂಜಿ ಬತ್ತನ್. ಚಂದ್ರಾವತಿ ಅಕ್ಕ, ಇನಿ ದಾನೆ ಈರ್ಲ ಬತ್ತಿಜೇರ? ಏರ್ಲ ಬತ್ತಿಜೇರ್ ಚಂದ್ರಾವತಿ ಅಕ್ಕ. ಇನ್ನು ಎಂಕುಲು ಬರ್ನಾನೆ ಲೇಟ್. ಇತ್ತೆ ಬತ್ತನೆ ಆತು ಜಸ್ಟ್ ಇತ್ತೆ. ಚೇರ ಬತ್ತಿಜೇರು. ನನ್ನ ಬರ್ಪೆ ರಜೆ ಗೊತ್ತುಜಿ. ರಾಜೀವಿ ಅಕ್ಕ, ದಾನಿ ಲೇಟ್? ಯಾನ್ ಎಡ್ಮ ಬೈದೆ ಬನಂದುಲ್ಲೆರ್. ಅಂದಿ ರಾಜೀವಿ ಅಕ್ಕ ಬಾರಿ ಲೇಟ್ ಇನ್ನಿ. ಯಾರು ಬಾಜಾನ್ ದೆಕ್ಕೊಂದಿತ್ತೆರ ಅಂದ್. ಹಾಯ್ ಬಾಬಾ ಬನಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಸತೀಶ್ ಅಣ್ಣ ಬಾಬಾ. ನಾಲ್ ಜನ ಉಲ್ಲೆರ್ ಐಡ್. ಯಾನ್ ಕಾತು ಕಾತದು ಪೋದು ಕಿಚನ್ ಕ್ಲೀನ್ ಮಲ್ತು ಬತ್ತೀನಿ. ಓ, ಈರ್ನ ಕಿಚನ್ ಒಂಜಿ ಕ್ಲೀನ್ ಆಯ್ಜೆ ನಿತುಲೆ ರಾಜೀವ್ ಅಕ್ಕ. ಎಂಕ್ ಲೇಟ್ ಬತ್ತಿನೈಟ್ ಈರ್ನ ಕಿಚನ್ ಒಂಜಿ ಕ್ಲೀನ್ ಆಯ್ಜ. ಬೇಗ ಕ್ಲೀನ್. ಎಂಕುಲು ಬೇಗ ಅರ್ಪಂಡ ಈರ್ನ ಕಿಚನ್ ಇನ್ನು ಕ್ಲೀನ್ ಆಪೇದು ಜೊತೆ. ಹಾಯ್ ಚಿಕ್ಕಮ್ಮ ಬನಂದುಲ್ಲೇರು ಸತೀಶ್ ಅನ್ನೆ. ಹಾಯ್ ರಾಜೀವ್ ಅಕ್ಕ ಬನಂದುಲ್ಲೇರು ಸತೀಶ್ ಅನ್ನೆ. ಅಂದೇ ಸತೀಶ್ ಬನಂದುಲ್ಲೇರು ರಾಜೀವ್ ಅಕ್ಕ. ಮೀನು. ಮೀನ್ದಾರ್ ಬತ್ತೇರು. ಮೀನು ಹೊಡ್ಚ. ಯಾನು ಕಾತು ಕಾತದ ಎನ್ನ ತೂ ತೆಕ್ಕುಡು ಬನಂದುಲ್ಲೇರು ಸತೀಶ್ ಅನ್ನೆ. ಇನ್ನು ಚಳಿ ಇಜ್ಜತೆ ಸತೀಶ್ ಅನ್ನ. ತೂ ತೆಕ್ಕದ ನಿಜಿನದ. ಎಂಕಲ ತೂ ತೆಕ್ಕುದುಂಡಿ ಸತೀಶ್ ಅನ್ನ. ಚಳಿ ಇಜ್ಜತಿ ನೀ. ಚಳಿ ಇಜ್ಜಾತ, ಎಂಕಲ ತೂಲ ತೆಕ್ಕುದುಂಡಿನಿ ದಾದ ಅಲ್ಪ ನನ್ನ ತೂ ಬಣ್ಣ ಬೊಡ್ಚಿ ನಾನು ಎಲ್ಲ ದುಕ. ಲೈಕ್ ರಡ್ಡೆ ಇಪ್ಪು ನಿಮ್ಮ ಎಲ್ಲ ಕೊಡ್ತು ಎರಡ ಕೊರ್ಲೆ ಬೇಗ ಬೇಗ. ಉಮಿಲುಗುಲ ಆಪುಂಡು ಪನಂದು ಅಂದ ಅಂದ ಸತೀಶನ. ಉಮಿಲುಗುಲ ಆಪುಂಡು ಪುಗೆ ಬಂಡ. ಭಾವನಕ್ಲೆಲ್ಲ. ಬಾಬಾ ನಗಲೆಗ್ ಚಲಿಕಲ ಆಪುಂಡು ಸತೀಶಣ್ಣ. ಯಾನ್ ಕೊರಿಯಾ ಬನೊಂದುಲ್ಲೆರ್. ಓಕೆ ರಾಜೀವ್ ಅಕ್ಕ, thank you. Rajiv ಅಕ್ಕನ ಉಗ್ಗುಂಡಾರ. ದಾದಕ ಜಿಪ್ಪು ರಾಜೀವ್ ಅಕ್ಕ, ದಾದಕ ಜಿಪ್ಪು ಚಂದ್ರ ತೆಕ್ಕ, ದಾದಕ ಜಿಪ್ಪು ಸತೀಶ್ ಅಣ್ಣಂಗ್ ಮೀನ್ಗೆ, ಇಂಕ್ಲೆಗ್ ಕೋಳಿ. ಸತೀಶಣ್ಣ ಮೀನ್ಗೆ, ರಾಜೀವ್ ಅಕ್ಕಗ್ ದಾದ, ಚಂದ್ರಾವತಿ ಅಕ್ಕ ದಾದ. ಆ ಜಿಪ್ಪು ದಾದೆ ದಾದ. ಸತೀಶನ ಊರು ಹೋಗೇನಂದುಲ್ಲೆ ರಾಜೀವ್ ಅಕ್ಕ. ಸತೀಶಣ್ಣ ಈರ್ನ ಊರು ಕೋಡೆಲ ಕೇಂದಿತ್ತೇರಂದ ಒಬ್ಬಕ್ಕ ಕೇಂಜ ಅಂದ. ಈರ್ನ ಊರು ಓವು ಒಂದು ಕೇನಂದುಲ್ಲೆ ರಾಜೀವ್ ಅಕ್ಕ. ದಾನೆ ಲೇಟ್ ಕೇನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಚಂದ್ರಾವತಿ ಅಕ್ಕ ಮೋಡತೆ ನೆಟ್ವರ್ಕ್ ಇಜ್ಜಿ, ಅಂಚ ಲೇಟ್. ಇಜ್ಜಿ ಬೇಲೆ ಬಣ್ಣಗ್ಲ. ಉಗ್ಗ ಆಂಡ್ ಕರಾಂಡು. ಓ, ಉಗ್ಗ ಆದ್ ಕರಾಂಡ ಆತು ಬೇಗ. ಆ ಇರೇಗಲ ಪಿಶ್ಶ ರಾಜೀವ್ ಅಕ್ಕ. ಅಂಚದೆ ಕರಾಯಿನ ಪಿಶ್ ಅತ್ತೆ ಕುಡೋರ ಉನ್ನೊಲಿ ಅತ್ತೆ ಅಂಚ. ಉಲ್ಲೆ ಉಲ್ಲೆ ನಿಗಲೆಗ್ ಕಾತು ಕಾತದು ಬಾಬನಗುಲು ಜೆತ್ತೇರು ಇರೆಗ್ ನೆರ್ದು ಬನಂದುಲ್ಲೆ. ಓ ಸತೀಶನ್, ಎಂಕ್ ನೆರಿಯರ ಬಾಬನಗಲು? ನಾನು ಕಾತು ಕಾತು ಜೆತ್ತೇರು ಅಗಲು ನೆರ್ದು ನೆರಿಯರ ಅತ್ತೆ. ಅಯ್ಯೋ ಅಯ್ಯೋ, ನೆರೊಡ್ಚಿ ಪನ್ರಾಯ್ ಇರೆಗ್. ಅತೀರ್ ನೆರಿಯರ ಸತೀಶಣ್ಣ? ಬಾಬನಾಗ್ಲೇ ಬೊಕ್ಕಡೆ ದೂರ ಬಾಡ್ಬಾರ ನೀರ್ ನೆರ್ದು. ಹಾ, ಎನ್ನ ಪೆರ್ಡೂರಿಯ ರಾಜೀವ್ ಅಕ್ಕ ಬನಂದ್ಲೆ. ರಾಜೀವ್ ಅಕ್ಕ ಪೆರ್ಡೂರು ಊರು ಕೇಂದರೇರು? ಪೆರ್ಡೂರು ಕೇಂದರ ಅವೇ. ಪೆರಡೂರು ಬುಗ್ಗೆರುಂಡದ. ಕುಡ ಉನಾರೆ ಮುಗ್ಗಿಂಡು ನುಪ್ಪು ಕಜಿಪು ಬನಂದ್ಲೇರು. ಕುಡ ಬೇಯ್ಪಲೆ ರಾಜೀವ್ ಅಕ್ಕ, ರಪ್ಪ ಬೇಯ್ಪಲೆ. ಕುಕ್ಕರ್ ಡ್ರಾಪ್ ಹಾಕೊಂಡೆ. ಕುಕ್ಕರ್ ಬೇಯ್ಪಲೆ ರಾಜೀವ್ ಅಕ್ಕ, ರಪ್ಪ ಆಪುಂಡು. ಬಡ ನೆಂಕುಲ ಬರ್ಪ ಜಾಸ್ತಿ ಬೇಯ್ಪಲೆ. ಅಪ್ಪ ಅಂತ ಪೆಟ್ಟು ಪೆಟ್ಟು ಪೆಟ್ಟು. ಇಜ್ಜಿಂಡ ಕೆಬಿ ಕೊರೊಂದು ಇಪ್ಪುವೇರು ಬನ್ನೊಂದುಲ್ಲೇರು ಸತೀಶ್ ಅಣ್ಣೆ. ಅಂದಂದು ಇಜ್ಜಿಂಡ ಕೆಬಿ ಕೊರೊಂದು ಇಪ್ಪುವೇರು. ಹಾಕಲ್ಲ. ಏರ. ಆಕ ಕೂರನ ಕ್ಲಿಪ್ ಹೊಡಿಯ. ಹಾ, ಕೋ ಬಾಬಾನಾಗಲತೆ ಅಂದಂದು ಇಜ್ಜಿಂಡ ಕೆಬಿ ಕೊರೊಂದು ಇಪ್ಪೇರು ಬಾಬಾನಾಗಲ್ಲ. ಇನ್ನು ಜೆತ್ತೆರ್ ಎಂಕ್ ನೆರ್ದತೆ. ಓಕೆ ಸಚ್ಚು ಬನ್ನೊಂದುಲ್ಲೆ ರಾಜೀವ್ ಅಕ್ಕ. ರಕ್ಕಾರವಲ್ಲೇ. ರಾಜೀವ್ ಅಕ್ಕ ಊರ್ಲ ಪೆರ್ಡೂರಿ ಅಣ್ಣ. ರಾಜೀವಿ ಅಕ್ಕನ ಊರ್ಲ ಪೆರ್ಡೂರಿ ಅಣ್ಣ ಬನ್ನೊಂದುಲ್ಲೇರು ಸತೀಶ್ ಅಣ್ಣೆ. ಇಜ್ಜಿ, ಆರ್ನೂರು ಪೆರ್ಡೂರು ಅತ್ತಿ. ರಾಜೀವ್ ಅಕ್ಕನ ಊರು ಪೆರ್ಡೂರು ಹತ್ತು ಮಾರ್ರೆ ಸತೀಶ್ ಅಣ್ಣ. ಆರ್ನ ಊರು ಮುಲ್ಕಿಗೆ ಗೊತ್ತು ಜಂಕ್. ಕೇಂಡೆ ಪೆರ್ಡೂರು ಪೂರ ಪೆರಡೊಂದೇ ಉಪ್ಪುನೆ ಸಚ್ಚು ಬನ್ನೊಂದುಲ್ಲೇರು. ಬುಗ್ಗೆರಂಜುಂಡು ಪೆರಡೂರು. ರಾಜೀವ್ ಅಕ್ಕ ಪೆರ್ಡೂರು ಪೆರಡೊಂದೇ ಇಪ್ಪುನೆ. ಕೇಂದೆ ಪೆರ್ಡೂರುಡು ಪೂರ ಪೆರಡೊಂದೇ ಇಪ್ಪುನೆ ಸಚ್ಚು ಬನ್ನೊಂದುಲ್ಲೇರು ರಾಜೀವ್ ಅಕ್ಕ. ಹಾಯ್ ರಾಜೀವ್ ಅಕ್ಕ, ಚಂದ್ರಾವತಿ ಅಕ್ಕ ಬನ್ನೊಂದುಲ್ಲೇರು. ಎನ್ನಲ ಬನ್ನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಈರ್ನವ್ರಲ್ಲ ಪೆರ್ಡೂರ ಯಾನ್ಲ ಕಾತೆ ಕಾತೆ ಬನ್ನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಅಂದೆ ಚಂದ್ರಾವತಿ ಅಕ್ಕ ಈರ್ಲ ಕಾತಾರೆ. ಆರ್ ಬಣ್ಣ ತಡಿಯ ತಡ ಆತಂದಿ. ದಾದೆ ಇಂಚಿನ ಜವಾನಿಯರಿಗೆ ಚಳಿ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಇತ್ತ ಪರಪೆರೆಗ್ ಚಳಿ ಇಜ್ಜಿ ಚಂದ್ರಾವತಿ ಅಕ್ಕ, ಇತ್ತ ಜವಾನಿಯರಿಗೆ ಚಳಿ. ಹಾಯ್ ಚಂದ್ರ ಪನಂದುಲ್ಲೇರು ರಾಜೀವ್ ಅಕ್ಕ. ಮುಲ್ಕಿ ಮುಲ್ಕಿ ಯಾನ್ ಪನ್ಯ ಕರೆಕ್ಟ್. ಮುಲ್ಕಿ ಮುಲ್ಕಿ ಮ್ಯಾಂಗ್ಳೂರು. ರಾಜೀವ್ ಅಕ್ಕನೂರು ಮುಲ್ಕಿ. ಸತೀಶನ್ ಎಂದು ಬನ್ನೊಂದುಲ್ಲೇರು ಸತೀಶನ್ನೇ. ಮುಲ್ಕಿ ಒಲ್ಪ ಊರು ಬನ್ನೊಂದುಲ್ಲೇರು. ಮುಲ್ಕಿ ಕುಡ್ಲ ಪೋನ ತಿಕ್ಕುಂಡು ಅವೇ ಸತೀಶನ್ನ. ಮುಲ್ಕಿ ಮ್ಯಾಂಗ್ಳೂರು. ಸರೋಜಕ್ಕ ಬತ್ತೇರು ದಾನೆಗೆ ಮಾತೆರೆಗ್ಲಾ ಪನ್ನೊಂದುಲ್ಲೇರು. ಸರೋಜಕ್ಕ ಬಂದರು. ಸರೋಜಕ್ಕ ಬರ್ನ ಲೇಟ್ ಅಂಡ್. ಸರೋಜಕ್ಕ ಲೈಕ್ ಜಡ ಲೈಕ್ ಕೊರ್ಲೆ ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್. ಪ್ರಾಯ ಅಂಡ್ ಅತ್ತೆ ಚಿಕ್ಕಮ್ಮ ಎಂಕ್ ಪನ್ನೊಂದುಲ್ಲೇರು ಸತೀಶ್ ಅಣ್ಣೆ. ಅಂದಂದು ಸತೀಶಣ್ಣ ಪ್ರಾಯ ಅಂಡ್ ಅತ್ತೆ ಚಿಕ್ಕಮ್ಮ ಇರೆ ಗೊತ್ತಾಪುಜಿ. ಚಳಿ. ಬಪ್ಪನಾಡುದಲ್ಪ ಪನ್ನೊಂದುಲ್ಲೇರು. ಅಂದಂದು ಮುಪ್ಪಿ ಮುಲ್ಕಿ ಬಪ್ಪನಾಡುದಲ್ಪ ಐಟೆನ್ನೆ ಕೈತಲತ್ತವು. ಹಾಯ್ ಸರೋಜಾ ಪನ್ನೊಂದುಲ್ಲೇರು ರಾಜೀವಿ ಅಕ್ಕ. ಲೈಕ್ ಕೊರಿಯ ಪನ್ನೊಂದುಲ್ಲೇರು ಸರೋಜಕ್ಕ. ಓಕೆ ಸರೋಜಕ್ಕ, thank you like ಕೊರ್ನೇಕ್. ಯಾನ್ ಎಕಡೆ ಕೊರ್ತೆ ಪನ್ನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಎಕಡೆ ಕೊರಿಯರೆ. ಓಕೆ thank you. ಮೂಲು ಮೂಜಿ ಲೈಕ್ ಇಪ್ಪು ನಿ ಮಾರ್ರೆ. ನಿಕಲ್ ನೈಟ್ ಪೂರ ಏತ್ ತೋಜುಂಡು ಸತೀಶ್ ಅಣ್ಣ. ಯಾನ್ ಮಸ್ತ್ ಸಾರಿ ಬೈದೆ ಮುಲ್ಕಿ ಬಪ್ಪನಾಡುಗು ಪನ್ನೊಂದುಲ್ಲೇರು ಸತೀಶಣ್ಣ. ರಾಜೀವ್ ಅಕ್ಕ ಅಂದೇ ಪನ್ನೊಂದುಲ್ಲೇರು. ಯಾನ್ ಪೋತುಜಿ ಬಪ್ಪನಾಡುಗು ಇದನ್ನೆಟ್ಲ. ಹಾಯ್ ಸರೋಜಕ್ಕ ಪನ್ನೊಂದುಲ್ಲೇರು ಸತೀಶ್ ಅಣ್ಣೆ. ಸರೋಜಕ್ಕ ದಾದ ಕಜಿಪ್ಪು. ಬೊಕ್ಕ ಮುಲ್ಕಿ ಒಲ್ಪ ಕೇನ್ ವಾರಂದು ಪನೊಂದುಲ್ಲೆ ರಾಜೀವ್ ಅಕ್ಕ. ಅಂದಿ ಯಾರ್ ಪಕ್ಕಡೆ ಕೇನ್ಯ ಅಂದ್ ಸತೀಶ್ ಅಣ್ಣ. ಇರ್ ದಾದ ಪನ್ಪಾರ್ ತುಕ್ಕ ಅಂದ್. ನಮಸ್ತೆ ರಾಜೀವ್ ಅಕ್ಕ ಪನೊಂದುಲ್ಲೇರು ಸರೋಜಕ್ಕ. ಬೊಕ್ಕ ದೇವರ ಗಮ್ಮತ್ತು ಪನ್ನಿ ಪನೊಂದುಲ್ಲೇರು. ಆರ್ ಗಮ್ಮತ್ತು ಪನ್ನಿಗೆ ಅವೇ ರಾಜೀವ್ ಅಕ್ಕ. ಆರ್ ಗಮ್ಮತ್ತು ಪನ್ನಿ. ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೇರು ಪ್ರಾಯ ಬಾಬಾಗಾತು ಎಂಕ್ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಅಂದೇ ಓಕೆ ಓಕೆ. ಹಾಯ್ ಸತೀಶ್ ದಾದಾ ಇನಿ ಸ್ಪೆಷಲ್ ಪನೊಂದುಲ್ಲೇರು ಸರೋಜಕ್ಕ. ಮುಲ್ಪ ನಾಲುಂಡು ಪನೊಂದುಲ್ಲೇರು. ನಾಲುಂಡೆ ಮೂಲು ಮೂಜೆ ಇಪ್ಪುಂಡು ಸತೀಶ್ ಅಣ್ಣ. ಮುಲ್ಪ ನಾಲುಂಡು ರಾಜೀವ್ ಅಕ್ಕ. ಓಕೆ ಸಚ್ಚಿ ಪನ. ನಾಲ್ ಲೈಕ್ ತೋಜಿಪೌಂಡ್ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕಲ. ಆ ಮೂಲು ಮೂಜಿ ಉಂಡು. ಓಕೆ ಸಚ್ಚು ಪನೊಂದುಲ್ಲೇರು ರಾಜೀವ್ ಅಕ್ಕ. ಎಂಕ್ ಮೀನ್ ಸರೋಜಕ್ಕ ಪನೊಂದುಲ್ಲೇರು ಸತೀಶ್ ಅಣ್ಣ. ಮೀನ್ ಸರೋಜಕ್ಕಗೆ. ರಾಜೀವ್ ಅಕ್ಕಲ ನಾಲುಂಡು ಪನೊಂದುಲ್ಲೇರು. ಓಕೆ ಓಕೆ ಮೂಲು ಮೂಜಿ ಉಂಡು ಮೂಜಿ. ನಾಲ್ ಬರು ಬೊಕ್ಕ ಬರು. ಸರೋಜಕ್ಕ ದಾದಾ ಸ್ಪೆಷಲ್. ರಡ್ಡೆ ಜನ ಇಪ್ಪುನಿ ಅತ್ತ. ಓಕೆ ಓಕೆ ಪಾತೆರ್ಲೆ ಪಾತೆರ್ಲೆ. ನಿಕ್ಲೆನ ಮಂಗು ಓಲುಂಡು ಕೇನೊಂದುಲ್ಲೇರು ಸರೋಜಕ್ಕ. ಮಂಗು ಗುಡ್ಡೆ ಪೋತುಂಡು. ಆ ರಾಜೀವ್ ಅಕ್ಕ ಪನೊಂದುಲ್ಲೇರು ನಿಕ್ಲೆನ ಯೂಟ್ಯೂಬ್ ದ ಪೇಮೆಂಟ್ ಬೇಗ ಬರಡ್ ಪಂದ್ ದೇವೆರೆಡ ಕೈ ಮುಗ್ಗಿವೆ ಪನೊಂದುಲ್ಲೇರು ರಾಜೀವ್ ಅಕ್ಕ. Okay okay thank you so much Rajiv ಅಕ್ಕ. ಬೇಗ ಬರಡಂದು ಕೈ ಮುಗ್ಗಿಲೆ ಅವೇ. ಓಕೆ ಓಕೆ ಇರ್ನ ಸಪೋರ್ಟ್ಗು ತುಂಬು ಹೃದಯದ ಧನ್ಯವಾದ ರಾಜೀವಿ ಅಕ್ಕ. ಅವು ಇತ್ತೆ ಬುಲಿಪುನ ಕೇನುಜಿ ಪನೊಂದುಲ್ಲೇರು ಸರೋಜಕ್ಕ. ಅವು ಕಿನ್ನಿ ಕಿನ್ನಿ ಇತ್ತಂಡಿತ್ತೆ. ರಡ್ಡ್ ಕಿನ್ನಿಲಿಲ್ಲ ಬೋಡೆ ಸರೋಜಕ್ಕ ಕಿನ್ನಿ. ಇತ್ತೆ ಬುಲ್ಪುಜಿ ಅವು. ಅವು ಕಿನ್ನಿದಿತ್ತು ಅಂಚ ಬುಲಿಪುಜಿ. ಅಪ್ಪಿದೆಲ್ಲ ಪೋತುನ ಬುಚ್ಚೆ ಇಪ್ಪಿದೆಲ್ಲ ಅಪ್ಪಿದೆಲ್ಲ ಕೋರಿ ಕಜ್ಜಿಪ್ಪುಂಡಡೆ ಉಪ್ಪುಲಾಲು ಒಂಜೀರ್ನ ಬೇತೆ ಗಂಟೆ ಬುಚ್ಚು ನೂರು. ಆ ಸವಿತಕ್ಕ ಬತ್ತೀರ. ಹಾಯ್ ಅಣ್ಣ ಅಕ್ಕ ಪನೊಂದುಲ್ಲೇರು ಸವಿತಕ್ಕ. ಬಲೆ ಬಲೆ ಸವಿತಕ್ಕ ಎಂಚೊಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್. ಸರೋಜಕ್ಕ ದಾದ. ಹಾಯ್ ಯಾನ್ ಉಲ್ಲೆ ಪನೊಂದುಲ್ಲೇರು ರಾಜೀವ್ ಅಕ್ಕ. ಓಕೆ ರಾಜೀವ್ ಅಕ್ಕ ಆತ್ ರಕ್ಷಿತ್ ಅಕ್ಕ ಸಾರಿ. ರಕ್ಷಿತಕ್ಕನ. ರಕ್ಷಿತಕ್ಕ ಸ್ವಾಗತ ಇರೆಗ್ ಲೈವ್ಗು. ಏರ್ ಪೂರ ಲೈಕ್ ಕೊರ್ಚೆರ್ ಒಂಜಿ ಲೈಕ್ ಕೊರ್ಲೆ. ಸವಿತಕ್ಕನ ಒನಸಾಂಡೆ ದಾದಾ ಸ್ಪೆಷಲ್. ರಕ್ಷಿತಕ್ಕನ ಒನಸಾಂಡೆ ದಾದಾ ಸ್ಪೆಷಲ್. ಸರೋಜ ಹಾಯ್ ಸವಿತಾ ಪನೊಂದುಲ್ಲೇರು ರಾಜೀವ್ ಅಕ್ಕ. ಸರೋಜಕ್ಕ ದಾದ ಕಜ್ಜಿಪ್ಪುಗೆ. ಬೊಕ ತುದೆ ಬಾರಿ ಪಾರ್ಟಿ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಅಂದಂದ್ ಏಪ ಮಲ್ಪುನು ತುದೆ ಬಾರಿ ಪಾರ್ಟಿ ರಾಜೀವ್ ಅಕ್ಕ ಸತೀಶಣ್ಣ ಕೇನೊಂದುಲ್ಲೆರ್. ಚಂದ್ರಾತಿ ಅಕ್ಕ ಪನೊಂದುಲ್ಲೆರ್ ಸ್ವಾಮಿ ದೇವೆರೆ ಬರ್ಪಿನ ವರ್ಷ ಸುರುಕೆ ಬಾಬಾಗ್ ಒಂಜಿ ಪೊನ್ನು ತೋಜಾಲೆ ಎಂದು ಕೈ ಮುಗ್ಗಿಯೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಸುರುನ ಬರ್ಪಿನ ವರ್ಷನೇ ಇತ್ತ ಡಿಸೆಂಬರ್ ಅತ್ತ. ಸತೀಶನ ತೂಲೆ ಚಂದ್ರತೆ ಕೈ ಮುಗ್ಗಿಯೊಂದುಲ್ಲೆರ್ ಸ್ವಾಮಿ ದೇವೆರೆ ಬರ್ಪಿ ವರ್ಷ ಸುರುಕೆ ಬಾಬಾಗ್ ಒಂಜಿ ಪೊನ್ನು ತೋಜಾಲೆ. ಆರ್ ಏತ್ ಪೊನ್ನು ತೂತೆರ ಅನ್ನ ಇರ್ ಒಂಜಿ ತೋಜಾಲೆ ಪಂಡರ್. ಒಂಜಿ ನಲೈನ್ ಪನ್ಲೆ ಚಂದ್ರಾವತಿ ಅಕ್ಕ ತೋಜಾವ ರೈಟ್ ಹೂ ಬೋಡುಂದಾರ್ ಸೆಲೆಕ್ಟ್ ಮಲ್ಪಡು. ಸವಿತಕ್ಕಾಗ್ ಬಟಾಣಿ ಬಟಾಟೆ ಬಟಾಣಿ ಬಟಾಟೆ ಎಂಕ್ಲೆಗ್ ಚಿಕನ್ ಸವಿತಕ್ಕ ಚಿಕನ್ ಅಂದು ಸಚ್ಚು ಬೊಕ್ಕ ಪಾರ್ಟಿ ಬೋಡೆ ನಮಕ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಸವಿತಕ್ಕ ಲೈಕ್ ಕೊರಿಯರೆ okay thank you thank you ಚಿಕ್ಕಮ್ಮ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸವಿತಕ್ಕ ಹಾಯ್ ಅಕ್ಕ ಪನೊಂದುಲ್ಲೆರ್. ಸ್ಪೆಷಲ್ ದಾದಾ ತರಕಾರಿ ಪನೊಂದುಲ್ಲೆರ್ ರಕ್ಷಿತಕ್ಕ. ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ನಮ ಮೆಹಂದಿಡು ಲಾಯ್ಕ್ ಡ್ಯಾನ್ಸ್ ಮಲ್ಪುಗ ಓಕೆ ಪನೊಂದುಲ್ಲೆರ್. ಓಕೆ ಓಕೆ ರಾಜೀವ್ ಅಕ್ಕ ಡ್ಯಾನ್ಸ್ ಮಲ್ಪುಗ ಸತೀಶ್ ಅಣ್ಣನ ಮೆಹಂದಿಗ್. ಬರಿ ವರ್ಷಗ್ ಪ್ರಾಯ ಆವು ತೂಕ ಪನೊಂದುಲ್ಲೆರ್ ಸರೋಜಕ್ಕ. ಆ ಬರ್ಪುನ ವರ್ಷಗ್ ಪ್ರಾಯ ಆವ ಅಂಚನ ಮದಿಮೆ ಆಪುಂಡು ಅವೇ ಸರೋಜಕ್ಕ. ಅಂದ್ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್. ಹಾಯ್ ರಕ್ಷಿತಾ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ರಕ್ಷಿತಕ್ಕ ಇರೆಗ್ ಹಾಯ್ ಪಂಡೇರು ರಾಜೀವ್ ಅಕ್ಕ. ಸತೀಶ್ ಅಣ್ಣಗ್ ಸ್ವಯಂವರ ದೀಕನ ಪನೊಂದುಲ್ಲೆರ್. ದೀಕ ದೀಕ ರಕ್ಷಿತಕ್ಕ ಸ್ವಯಂವರ ದೀಕ ಏರ್ಲ ಪೋದು ಮಾಲೆ ಪಾಡೊಲಿ ಅರೆಗ್. ಓಕೆ ಓಕೆ ಸ್ವಯಂವರ ದೀಕಯೆ ರಕ್ಷಿತಕ್ಕ. ಏರ್ಲ ಆವೊಲಿ ಅತ್ತ ಸ್ವಯಂವರ ದೀಕ ಏರ್ ಪೋದು ಪಾಡ್ಬೆರ್ ಆಲೆ. ತರಕಾರಿ ಕರಕಾರಿ ಅತ್ತೆ ಅಣ್ಣ ಪನೊಂದುಲ್ಲೆರ್. ಅಂದ್ ಅಂದ್ ಸತೀಶ್ ಅಣ್ಣ ತರಕಾರಿ ಕರಕಾರಿ ಅತ್ತೆ ಅವು ಪೂರ ಎಡ್ಡೆ ಆಪುಜಿ. ಸರೋಜ ಅಕ್ಕ ಪನೊಂದುಲ್ಲೆರ್ ಹಾಯ್ ರಚ್ಚು. ಹಾಯ್ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ರಕ್ಷಿತಕ್ಕ. ರಕ್ಷಿತಕ್ಕ ಸರೋಜ ಅಕ್ಕ ಹಾಯ್ ರಚ್ಚು ಪಂಡೆರ್ ಅವೇ. ಅಂಚ ಪಂಡ ದಾದಾ ಪನೊಂದುಲ್ಲೆರ್. ಅಲ್ಲೇ ಸ್ವಯಂವರ ಪಂಡ ದಾದಾ ಪನೋಡು ಸತೀಶ್ ಅಣ್ಣ ಗೊತ್ತುಜ್ಜಿಗೆ. ಹಾಯ್ ಧೃತಿ ಅಕ್ಕ ಪನೊಂದುಲ್ಲೆರ್ ರಕ್ಷಿತಕ್ಕ. ಆ ಧೃತಿ ಅಕ್ಕ ಅತ್ ರಕ್ಷಿತಕ್ಕ ಅವು ಸರೋಜ ಅಕ್ಕ ಅವೇ. ಆರ್ ಡಿಲೀಟ್ ಮಲ್ತೆ ರಕ್ಷಿತಕ್ಕ ಧೃತಿ ಅಕ್ಕ ಪಂಡುದು. ಓಕೆ ಸರೋಜ ಅಕ್ಕ ಪನ್ಲೆ ಅವೇ. ಆ ಮಲ್ಲೆಜ್ಜಿ ಸರೋಜ ಪಂಡಲ ಆಪುಂಡು ಧೃತಿ ಪಂಡಲ ಆಪುಂಡು ಅಗ್ಲ ಅಪ್ಪೆ ಮಗಲತ್ತ. ಪಾಪ ಬಾಲೆ ಅತ್ತೆ ಸಚ್ಚು ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ರಾಜೀವ್ ಅಕ್ಕ ಅವು ಡಿ ಪಿ ತೂನಗ ಬಾಲೆದ ಲೆಕ್ಕ ತೋಜುಂಡೆ ಇರೆಗ್. ಅಂದೆ ರಾಜೀವ್ ಅಕ್ಕ ಅರ್ನ ಡಿ ಪಿ ತೂನಗ ಬಾಲೆದ ಲೆಕ್ಕ ತೋಜುಂಡೆ. ಆಪುಂಡ ಮಲ್ದುವೆರ್ ಅರ್ನ ಲೈನ್ ಬಾಲೆ. ಸತೀಶ್ ಅಣ್ಣೆ ಅಪರೂಪಗ್ ಬತ್ತುನಗ ಅಂಚನೆ ಕೆಪ್ಪು ಮುಪ್ಪು ಆಪುಂಡು ಸಿಸ್ಟರ್ ಪನೊಂದುಲ್ಲೆರ್. ಅಂದ್ ಅಂದ್ ಸತೀಶ್ ಅಣ್ಣ ಅಪರೂಪಗ್ ಬತ್ತುಂಡ ಅಂಚನೆ ಕೆಪ್ಪು ಮುಪ್ಪು ಆಪುಂಡು ಅವು ಸರೋಜ ಅಕ್ಕನ ಧೃತಿ ಅಕ್ಕನ ಅಂದ್ ಗೊತ್ತಾಪುಜಿ. ಎಂಕ್ ಡಿ ಪಿ ಕಿನ್ಯ ತೋಜುಂಡು ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ ಅಂದೆ. ಸತೀಶ್ ಅಣ್ಣೆ ಒಂಜಿ ಲೈಕ್ ಕೊರಿಯೆರ್. ರಕ್ಷಿತಕ್ಕ ಪೊನ್ನುಲು ಮಾಲೆ ಪಾಡುನ ಅತ್ತ್ ಇರೆಗ್ ಏರ್ ವಾ ಪೊಣ್ಣು ಲೈಕ್ ಆಪೆರ್ ಅಕ್ಲೆಗ್ ಪೋದು ಈರ್ ಪೂ ಮಾಲೆ ಪಾಡುನ ಅತೆ ಸತೀಶ್ ಅಣ್ಣ. ಜಿಂಜ ಬೇಲೆ ಇಜ್ಜಿ ಪನೊಂದುಲ್ಲೆರ್. ಯಾನ್ಲ ಪನ್ನಿ ಅಂಚನೆ ಅವೆನ್ ಉಲ್ಟಾ ಮಲ್ತ್ ಪನ್ನಿ ಮಾರ್ರೆ ಇತ್ತೆ ಎಂಕ್ ಗೊತ್ತುಜ್ಜಿ ಪನ್ಪೆರ್ ಅಂದ್. ಅತ್ತ್ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ರಕ್ಷಿತಕ್ಕ. ರಾಜೀವ್ ಅಕ್ಕ ಸರಿ ತೋಜುಜಿ ಸರಿ ಡಿ ಪಿ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ರಾಜೀವ್ ಅಕ್ಕಗ್ ಸರಿ ಡಿ ಪಿ ತೋಜುಜಿಗೆ ಸತೀಶ್ ಅಣ್ಣನ. DP ಮಲ್ಲ ಮಲ್ಪುಗ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓ ಡಿಪಿ ಮಲ್ಲ ಮಲ್ಪೆರ್ಗೆ. ಅರೆನ್ ತೋರಾತ್ನೆದ ಫೋಟೋ ಹಾಕುನೆತ. ರಾಜೀವ್ ಅಕ್ಕ ಪೆಟ್ಟು ತಿನ್ನೋಡು ಪೊನ್ನುಲೆನ ಕೈಟ್ ಪನೊಂದುಲ್ಲೆರ್. ಓ ಅಂಚ ಸ್ವಯಂವರ ಮಲ್ದನ ಪೆಟ್ಟು ತಿನ್ನೋಡಾವ. ಸರೋಜಕ್ಕ ಪನೊಂದುಲ್ಲೆರ್ ಅವು ಮಸ್ತ್ ಪೊನ್ನುಲು ಮಾಲೆ ಪತೊಂದು ಉಂತುವೆರ್ ಸತೀಶ್ ಪೇಟ ಪೂರ ದೀದ್ ಉಂತಾರೆ ಸೋಕುದ ಪೊನ್ನಗ್ ಮಾಲೆ ಪಾಡ್ಲೆ ಇಜ್ಜಿಂಡ ಅಕುಲೇ ಪಾಡ್ವೆರ್ ಅಂದ್ ಅಂದ್ ಯಾನ್ ಅಂಚನೆ ಬನ್ನಿ ಇಜ್ಜಿಂಡ ಅಕ್ಲೆ ಪಾಡ್ವೆರ್ ಇಜ್ಜಿಂಡ ಮೇರೆ ಪಾಡೋಡು. ಮಲ್ಪುಲೆ ಸಚ್ಚು ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಯಾನ್ ಪೂರ ಜನಕ್ಲ ಪಾಡುವೆ ಮಾಲೆ ಪನೊಂದುಲ್ಲೆರ್ ಸತೀಶ್. ತೂಲೆ ಬಾಲೆ ಪನ್ನಿ ತೂಲೆ ರಾಜೀವ್ ಅಕ್ಕ. ಯಾನ್ ಪೂರ ಜನಕ್ಲ ಪಾಡುವೆ ಮಾಲೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂಚನ ಬೊರ್ಚಿ ಸ್ವಯಂವರ ಕ್ಯಾನ್ಸಲ್ ರಕ್ಷಿತ್ ಅಕ್ಕ. ಒಂದು ಆಪುನತ್ ಆರ್ ಪನೊಂದುಲ್ಲೆರ್ ತೂಲೆ ಯಾನ್ ಪೂರ ಜನಕ್ಲ ಪಾಡುವೆ ಮಾಲೆ ಅಂದ್ ಅವು ಬಾರಿ ಬಾ ಕಷ್ಟ ಉಂಡು. ಅಂದ್ ಸರೋಜಕ್ಕ ಪನೊಂದುಲ್ಲೆರ್ ರಕ್ಷಿತಕ್ಕ ಪೂರೆಗ್ಲೆಗ್ ಬೊರ್ಚಿ ಅಣ್ಣ ಅಲ್ಪರ ಆಲ್ಪರ ಯಾವಂದ್ ಪನೊಂದುಲ್ಲೆರ್ ಅಂದಂದ್ ಅವು ಕ್ಯಾನ್ಸಲ್ ಮಲ್ಪುಗ ಸ್ವಯಂವರನೇ ಬೊರ್ಚಿ ಅರೆಗ್ ಮಾಲೆ ಎತ್ತು ಬೋಡವ ಪಂಡ. ಅವು ಪೂರ ಮುಲ್ಪ ಉಂಡು ಅಂಚ ಪೂರ ಮದಿಮೆ ಪನೊಂದುಲ್ಲೆರ್ ಅವು ಪೂರ ಮುಲ್ಪ ಇಜ್ಜಾತೆ ಸತೀಶ್ ಅಣ್ಣ. ಬೊಕ ಆರ್ ಗುಡ್ಡೆಡ್ ಕುಲ್ಲಡ್ ಪನೊಂದುಲ್ಲೆರ್ ಸರೋಜಕ್ಕ. ಆರ್ ಗುಡ್ಡೆಡ್ ಕುಲ್ಲಾಡ್ ಏರ ಪೊನ್ನುಲೆನ ಕಡಪುಡ್ಗೆ ಅಂಚಿ ಮಾಲೆ ಕೈಟ್ ಪತ್ತೊಂದು ಪಾಡ್ ಸರೋಜಕ್ಕ ಆರ್ ಸತೀಶ್ ಅಣ್ಣ ಇತ್ತನಾಡೆ. ಹ್ಮ್ ಒಂಜಿ ಪೊನ್ನನೆ ಆಲಾರೆ ತೀರುಜಿ ಪೂರ ಪೊನ್ನುಲೆಗ್ ಎಂಚ ಆಲ್ವಾರ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಅವು ಅರೇ ಗೊತ್ತು ಅರ್ ಮಾತೆರೆಗ್ಲ ಮಾಲೆ ಪಾಡ್ಬೆರ್ ಪಂಡೆರತೆ ಸತೀಶ್ ಅಣ್ಣೆ ಅರಡನೆ ಕೇನೋಡು ರಾಜೀವ್ ಅಕ್ಕ. ಅಂದಿಯೇ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ರಕ್ಷಿತ್ ಅಕ್ಕ. ದಾದೆ ಬಾಬಾ ಸನ್ಮಾನ ಮಲ್ಪುವರ ದಾನೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಮಾತೆರೆಗ್ ಮಾಲೆ ಪಾಡ್ ಸನ್ಮಾನ ಮಲ್ಪೆರ್ ಅಂದ್. ಸರೋಜಕ್ಕ ಪನೊಂದುಲ್ಲೆರ್ ಅತೆ ಪೊನ್ನುಲೆನ್ ಕಂಟ್ರೋಲ್ ಮಲ್ಪುನಿ ಎಂಚ ಮಾರ್ರೆ ಛೇ ಪನೊಂದುಲ್ಲೆರ್ ಸರೋಜಕ್ಕ. ಆ ಮಾಲೆ ಪಾಡ್ನಾರ್ ಎಂಚ ಆಂಡಲ ಕಂಟ್ರೋಲ್ ಮಲ್ಪೆರ್ ಸರೋಜಕ್ಕ ನಮಕ್ ದಾಯೆ ಟೆನ್ಷನ್. ಒಂಜಿ ಪೊನ್ನು ಸಿಕ್ಕುನನೇ ಬಂಗ ಸಿಸ್ಟರ್ ಪನ್ಪೆರ್ ಮಸ್ತ್ ಪೊನ್ನು ಉಂತಾವೆರ್ ಅಂದ್ ಅಂದ್ ಅಂದ್. ಒರ ಮದಿಮೆ ಆಲೆ ಸಚ್ಚು ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ. ಅಂದ್ ಅಂದ್ ಒರ ಮದಿಮೆ ಆಲೆ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ. ಸತೀಶಣ್ಣ ಮದಿಮೆಗ್ ಒಂಜಿ ಮಾತೆರೆಗ್ಲ ಪನ್ಲೆ ಅವೇ. ಮಾತೆರೆಗ್ಲ ಪನ್ಲೆ ಮದಿಮೆಗ್ ಮಾತೆರ್ಲ ಬರಡ್. ಅಪಗ ಮಾತೆರ್ಲ ತಿಕ್ಕುಬೆರ್ ಪಾತೆರ್ರ. ಇತ್ತೆ ಏರ್ ಪೂರ ಲೈವ್ ಡ್ ಪಾತೆರ್ಬೆರ್ ಅಕುಲು ಪೂರ ಎದುರೇ ಪಾತೆರ ತಿಕ್ಕುವೆರ್ ಮದಿಮೆಗ್ ಒಂಜಿ ಬೇಗ ಮದಿಮೆ ಆಲೆ ಮಾತೆರೆಗ್ಲ ಮಲ್ಲೆ. ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಮಾತೆರೆಗ್ಲ ಸಚ್ಚುನ ಮದಿಮೆದ ಟೆನ್ಷನ್ ಪನೊಂದುಲ್ಲೆರ್ ಅಂದ್ ಅಂದಿ ಸತೀಶನ ಮದಿಮೆದ ಟೆನ್ಷನ್. ರಾಜೀವ್ ಅಕ್ಕಲ ಯಾನ್ಲ ಡಿಜೆಗ್ ನಲಿಪರೆ ಉಂಡು ಸತೀಶಣ್ಣ ಪನೊಂದುಲ್ಲೆರ್ ರಕ್ಷಿತ್ ಅಕ್ಕ. ರಾಜೀವ್ ಅಕ್ಕಲ ರಕ್ಷಿತ್ ಅಕ್ಕಲ ನಲಿಪರೆ ಉಂಡಿಗೆ ಡಿಜೆಗ್. ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಮದಿಮೆ ಆಯಿ ಬೊಕ್ಕ ಸಚ್ಚು ಲೈವ್ ಗ್ ಬರಯೆರ್ ಪನೊಂದುಲ್ಲೆರ್. ದಾದ ಮಲ್ಪೆರ ಗೊತ್ತುಜ್ಜಿ ರಾಜೀವ್ ಅಕ್ಕ ಮದಿಮೆ ಆಯಿ ಬೊಕ್ಕ ಲೈವ್ ಗ್ ಬರ್ಪೆರೆಜ್ಜ ಗೊತ್ತುಜ್ಜಿ. ಸರೋಜಕ್ಕ ಪನೊಂದುಲ್ಲೆರ್ ಅಪಗ ಈರ್ನ ಮೋನೆಗ್ ಮಾಸ್ಕ್ ಪಾಡುಲೆ ಆವಂದ ಕೊರೋನಾ ಇತ್ತಿನ ಸತೀಶಣ್ಣ ಮದ್ಮೆದಪ್ಪಗ ಕೊರೋನಾ ಮನೆ ಇತ್ತಿನ ಗ್ಯಾರಂಟಿ ಮಾಸ್ಕ್ ಪಾಡ್ಬೆ ಸರೋಜಕ್ಕ. ಹಾ ಅರೆ ಪನ್ನಿ ಐಕೆ ಗೊತ್ತಾಂಡು ಸರೋಜಕ್ಕ ಆರ್ನ ಮದ್ಮೆದಪ್ಪ ಕೊರೋನಾ ಬತ್ತಿನ ಗ್ಯಾರಂಟಿ ಮಾಸ್ಕ್ ಪಾಡ್ಬೆ ಇಜ್ಜಿಂಡ ಮಾಸ್ಕ್ ಪಾಡುಜಿ ಯಾನ್. ಮದಿಮೆ ಪೂರ ಜನಕ್ಲ ಪನ್ಪೆ ಗಮ್ಮತ್ತು ದಾಲ ಇಜ್ಜಿ ಗಂಜಿಲ ಮೀಂದ ಬಜ್ಜಿ ಪನೊಂದು. ಓಕೆ ಓಕೆ ಸತೀಶ್ ಅಣ್ಣ, ಆತಿತ್ತುಂಡೆ ಅವು ಗಂಜಿಲ ಮೀಂದ ಬಜ್ಜಿಗೆ ಮದಿಮೆಗ್. ಮನೆ ಕಟ್ಟಿನವರು ಮದುವೆ ಆಗಿನವರು. ನಲ್ಪುಲೆ ಪೂರ ಮಾಲುಂಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದು ರಕ್ಷಿತ, ನಮ್ಮ ಡಿಸ್ಕೋ ಡ್ಯಾನ್ಸ್ ಮಲ್ಪುಕ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ. ರಾಜೀವಿ ಅಕ್ಕ ಕೊಂಚ ಎಲ್ಕೆ ಬತ್ತುಂಡು. ಈರ್ ಮದಿಮೆ ದಾನಿ ಮಾಲೆ ಪಾಡ್ನಾಗ ಈರ್ ಬಗ್ಗ್ಯಾರೆ ಬಲ್ಲಿ ಅವೇ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಸತೀಶಣ್ಣ, ಈರ್ ಮದಿಮೆ ದಾನಿ ಮಾಲೆ ಪಾಡ್ನಾಗ ಈರ್ ಬಗ್ಗ್ಯಾರ ಬಲ್ಲಿ ಅವೇ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಈರ್ ಬಗ್ಗುಂಡ ಬೊಕ ಏಪಲ ಈರ್ ಬಗ್ಗು ಬಾರಿ ಅವು ಅಂಚನೆ ಖಾತೆನೆ ಉಂಡು. ರಾಜೀವ್ ಅಕ್ಕ ಆತಂಡಲ ಉಂಡತೆ ಪನೊಂದುಲ್ಲೆರ್. ಅಂದಂದ ಆತಂಡಲ ಉಂಡು ರಾಜೀವ್ ಅಕ್ಕ, ಅಂಚದಲ್ಲ ನಮಕ್ ಒಂದು ಮಲ್ಪುಜೆರ್. ಗಂಜಿಲ ಉಂಡು, ಮೀಂದ ಚಟ್ನಿ ಬಜ್ಜಿಲ ಉಂಡುಗೆ. ನುಂಗೇಲ್ ಮೀನ್ ಚಟ್ನಿ ಗಂಜಿ ಸೂಪರ್ ಪನೊಂದುಲ್ಲೆರ್ ಸರೋಜ ಅಕ್ಕ. ಅಂದಂದು ನುಂಗೇಲ್ ಮೀನ್ ಚಟ್ನಿಲ ಗಂಜಿಲ. ಸುರೇಂದ್ರ, ಇರ್ ಬಗ್ಗುದಾರ? ಇಜ್ಜಿ ಇಜ್ಜಿ, ಯಾನ್ ಬಗ್ಗುದಿನ ಇಜ್ಜಿ ರಾಜೀವಿ ಅಕ್ಕ. ಹೆಂಗ್ ಗೊತ್ತಿತ್ತುಂಡವು ಬಗ್ಗುಂಡವ ಕೇಪಲ ಬಗ್ಗೋಡೆ ಆಪುಂಡೊಂದು. ಐಕೆ ಯಾನ್ ಬಗ್ಗುದಿನ ಇಜ್ಜಿ. ಎಂಕೇರ ದುಂಬೆ ಪಂದಿತ್ತೇರು, ಮಾಲೆ ಪಣ್ಣಾಗ ಬಗ್ಗರವಲ್ಲಿ ಬಗ್ಗುಂಡ ಬೊಕ್ಕ ಬಗ್ಗೋಡೆ ಏಪಲ ಅಗಲ್ ಪನ್ಲೆಕನೆ ಕೇನೋಡ ಆಪುಂಡು. ಐಕೆ ಯಾನ್ ಬಗ್ಗುದಿನ ಇಜ್ಜಿ. ಯಾನ್ ಉದ್ದ ಉಲ್ಲೆ ಬಗ್ಗೋಡ ಆಪುಂಡು ಅನ್ನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸತೀಶ್ ಅಣ್ಣ, ಅವು ಪೊನ್ನಾನೆ ಎರ್ಲ ದೆರ್ಪರ ಅನ್ಲೆ ಪೊನ್ನಾನ್ ಎರೆಗ್ಲ ಇಜಿನ ಚೇರ್ಮನ್ ದೀಲೆ. ಸತೀಶ, ನೀರ್ ಬಗ್ಗೊರ್ಚಿ, ಈರ್ ಉದ್ದಂಡ ತೀರ್ಥ ಚೇರ್ ದಿಲೆ. ಅರೆ ಚೇರ್ಡ್ ಉಂತಾಡ್ ಬೊಕ್ಕ ಮಾಲೆ ಪಾಡಾಡ ಅವೇ. ಈರ್ ಬಗ್ಗುನು ಯಬ್ಬ ದೇವೆರೆ ಪನೊಂದುಲ್ಲೆರ್ ಸರೋಜಕ್ಕ. ಕರೆಕ್ಟ್ ಬಂಡೆ ಸರೋಜಕ್ಕ, ಫಸ್ಟ್ ಕರೆಕ್ಟ್ ಕರೆಕ್ಟ್ ರೈಟ್. ಚಂದ್ರಾಚಕ್ಕ, ಎಂಕ್ ಮದ್ಮೆಗ್ ಪಂಡಿಜಾರಂಡಲ್ಲ ಮಲ್ಲೆಜ್ಜಿ, ಸೀಮಂತಗ್ ಪಲ್ಲೆ ಪನೊಂದುಲ್ಲೆರ್ ಚಂದ್ರಾಚಕ್ಕ. ಓ ಚಂದ್ರಾಚಕ್ಕ, ಮದ್ಮೆ ಪಂಡಲ ಮಲ್ಲೆಜ್ಜಿಗೆ ಸೀಮಂತಾಗ ಪನೊಡುಗೆ. ಮದ್ಮೆ ಕವರ್ ಹೇಳೋದು. ಮದ್ಮೆ ಕವರ್ ದಿವಡಾಪುಣತೆ ಚಂದ್ರಾಚಕ್ಕ. ಮಲ್ಲ ಕುರೇನಂದು ಸತೀಶಣ್ಣ, ಮದಿಮೆಗ್ ಖರ್ಚಾಪುಣತ ಕವರ್ ದಿವಡಾಪುಣತ. ಸೀಮಂತ ಗಂಡ ಬತ್ತು ಉಣಸ್ ಮಲ್ತ್ ಪೋಲೆತ ಅಂಚಾರ್ನ ಅಂದಾಜ್. ಸರೋಜಕ್ಕ ಬನಂದ್ರೆ ಅವು ಪಾಪದ ಪೊನ್ನು ಈರ್ನ. ಆಹಾ. ಓ ಅವು ಪಾಪದ ಅಂದಪ್ಪ. Correct correct. Rajiv ಯಾಕ ತೆಲ್ತೊಂದುಲ್ಲೆರ್. ಮದಿಮೆಗ್ಲ ಪನ್ಪೆ ಚಿಕ್ಕಮ್ಮ ಪನೊಂದುಲ್ಲೆರ್ ಸತೀಶನ್ನೆ. ಮದಿಮೆಗ್ಲ ಪನ್ಪೇರ್ ಅವೇ ಚಂದ್ರಾವತಿ ಅಕ್ಕ, ಸೀಮಂತಗ್ಲ ಪನ್ಪೇರ್. ಬೊಕ್ಕ ಮೀಂದ ಪಾಯಸ ಮಲ್ಪುಗ ಅವೇ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅವ ಬೊಕ್ಕ ಮೀಂದ ಪಾಯಸ ಮಲ್ಪುಗ. ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಚಂದ್ರ ಬಾಯ್ಕೇಕ್ಲ ಬೊರ್ಚಿ ಪನೊಂದುಲ್ಲೆರ್. ಅಲ್ಲೇ ಮದ್ಮೆಗ್ ಬತ್ತಿಜಿಂಡ ಬಾಯ್ಕೇಕ್ಲ ಬೊರ್ಚಿ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ. ನಿಗುಲು ಪೂರ ಕುರೆ ಮಲ್ತುಂಡ ಯಾನ್ ಎಂಚ ಮದಿಮೆ ಆಪುನು ನಾ ಚಿಕ್ಕಮ್ಮ ಪನೊಂದುಲ್ಲೆರ್ ಸತೀಶಣ್ಣ. ಅಂದ್ ಅಂದ್ ಸತೀಶಣ್ಣ, ಆರ್ ಚಂದ್ರ ಚಕ್ಕನಾಗ್ಲೆ ಪೂರ ಕುರೆ ಮಲ್ತೇರ್, ಈರ್ ಎಂಚ ಮದಿಮೆ ಆಪುನು ಅತೆ ಅಂದ್. ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಬಾಲೆ ತೊಟ್ಟಿಲ್ಗ್ ಪನ್ಪರೆ ಪನ್ಲೆ ಪನೊಂದುಲ್ಲೆರ್. ಹೇಮಕ್ಕ ಬತ್ತೆರಾ? ಹೇಮಕ್ಕ ಪನೊಂದುಲ್ಲೆರ್ ಯಾನ್ ರಡ್ಡೆಕ್ಲ ಬರ್ಪೆ ಅಣ್ಣ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ಹೇಮಕ್ಕ. ಉದ್ದಕ್ಕ ನಿಕ್ಷಯ್ಗೆ. ಹೇಮಕ್ಕ ಎಂಚೊಲ್ಲರ್? ವನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಹೇಮಕ್ಕ? ಲೈಕ್ ಕೊರ್ಜಡ, ಲೈಕ್ ಕೊರ್ಲೆ. ಬಾಲೆನ್ಸ್. ಹಾಯ್ ಹೇಮಾ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಓಕೆ ಹೇಮಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. Okay ಹೇಮಕ್ಕ ಪಂಡೇರು ಸತೀಶ್ ಅನ್ನೆ. ಹಾಯ್ ರಾಜೀವಿ ಅಕ್ಕ ಪನೊಂದುಲ್ಲೆರ್ ಹೇಮಕ್ಕ. ಹಾಯ್ ಹೇಮಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಎಂಕ್ ಪಂಡಿಜ್ಜರ್ಡಲ ಮಲ್ಲೆಜ್ಜಿ ಪೂರೆಕ್ಲ ಬರ್ಪೆ ಓಕೆ ಸಚ್ಚು ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ. ವೆಜ್ ಅನ್ನ ಇರೆಗ್ ದಾದೆ ಕಜಿಪು ಕೇನೊಂದುಲ್ಲೆರ್. ಎಂಕ್ chicken. Chicken sir, chicken sukka. Chicken sukka, chicken sir. ಹೇಮಕ್ಕ ಬಾಲೆ ಹುಷಾರುಲ್ಲೆ ಪನೊಂದುಲ್ಲೆರ್. Okay okay. Husband ಎಂಚಲ್ಲೆರ್ ಹೇಮಕ್ಕ? ಕುರೆ ಇಜ್ಜಿ ಬಾಬಾ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಪೂರ ಜನಲ ಬರೋಡೆ ಪೊನ್ನು ಸಿಕ್ಕಿ ಬೊಕ್ಕ ಮದಿಮೆ ಆವೇ ಪನೊಂದುಲ್ಲೆರ್. ಆ ಪೂರ ಜನಲ ಬರೋಡೆಗೆ ಪೊನ್ನು ತಿಕ್ಕಿ ಬೊಕ್ಕ ಮದಿಮೆಗ್ ಸತೀಶನ್ನೆ ಪನೊಂದುಲ್ಲೆರ್. ಅಂದೆ ಚಿಕ್ಕಮ್ಮ ಪನೊಂದುಲ್ಲೆರ್ ಸತೀಶನ್ನೆ. ಹೇಮಕ್ಕ ಲೈಕ್ ಕೊರಿಯಾರೆ. ಏಲ ಲೈಕ್ ಕೊರ್ತು ಬೇಗ ಲೈಕ್ ಕೊರ್ಲೆ ಅವಿ. ಲೈಕ್ ದಿಯ ನೋಚಿ. ಇನಿ ದಾನೆ ಸ್ಪೆಷಲ್ ಕೇನೊಂದುಲ್ಲೆರ್ ಹೇಮಕ್ಕ. ಇನಿ ಬುಧವಾರ ಆತೆ ಅಂಚ. ಹೇಮಕ್ಕ ಇನಿ ಬುಧವಾರ ಆತೆ ಅಂಚ ಸ್ಪೆಷಲ್. ಹಸ್ಬೆಂಡ್ ಸರಿ ಉಲ್ಲೇರು ಪನೊಂದುಲ್ಲೆರ್ ಹೇಮಕ್ಕ. ಅಂದೇ okay okay. Bhavya like dance ಮಲ್ಪೇರು reels ತುಯ್ಯೆ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ. ಅಂದೆ ಸತೀಶ್ ಅಣ್ಣ ಮಾದ್ರೆಂಗಿಗ್ ಅವು ಟ್ರೈ ಮಲ್ಪುನಿಯೆ. ರಾಜೀವಿ ಅಕ್ಕ ಸತೀಶ್ ಅಣ್ಣ ಮೆಹಂದಿಗ್ ಅವು ಇತ್ತೆ ಅಲ್ ಕಲ್ಪುನು. ಪಂಡ ಬೊಕ್ಕ ಅಂಚ ಡ್ಯಾನ್ಸ್ ಮಲ್ಪಡತೆ ಅಂಚ ಇತ್ತೆ ಒಂಚೂರು ಟ್ರೈ ಮಲ್ಪಿನ ಅಂಚ ಆಪುಂಡ ಅಂದ್. ಬಾಲೆ ತೊಟ್ಟಿಲ್ಗ್ ಬೊರ್ಚಿ ಬಾಲೆಗ್ ದಾಲ ಕೊರೊಡ್ಚಿ ಪನೊಂದುಲ್ಲೆರ್. ಅಲ್ಲೇ ಚಂದ್ರಾವತಿ ಅಕ್ಕ ಕುರೆ ಮಲ್ಲ ಬಾಲೆ ತೊಟ್ಟಿಲ್ ಪನ್ಪುನು ಬೊರ್ಚಿ ಬಾಲೆಗ್ ದಾಲ ಕೊರೊಡ್ಚಿ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣ ತೆಲ್ಕೊಂದುಲ್ಲೆರ್. ಕೊರಿ ಅಣ್ಣ ಪನೊಂದುಲ್ಲೆರ್ ಹೇಮಕ್ಕ. Okay okay thank you. Rajiv ಅಕ್ಕ ಓ ಅಂದೇ ಪನೊಂದುಲ್ಲೆರ್. ಯಾನೇ ಬಾಲೆ ಎಂಕೊಂಜಿ ಬಾಲೆನೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಯಾನೇ ಬಾಲೆ ಎಂಕೊಂಜಿ ಬಾಲೆನೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಆ ನಮ್ಮ ನಿವಾಸ ಶುಭಕ್ಕ ಬತ್ತಿನ. ಹಾಯ್ ಶುಭಕ್ಕ ಎಂಚೊಲ್ಲರ್ ಒನಸಂಡೆ ದಾದಾ ಸ್ಪೆಷಲ್ ಇನಿ ಶುಭಕ್ಕಗ್. ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೆ. ನಮ್ಮ ಪೂರ ಗ್ರೂಪ್ ಫೋಟೋ ದೆಪ್ಪುಗ ಸತೀಶನ ಮದಿಮೆಗ್ ಆವಂದ ಪನೊಂದುಲ್ಲೆರ್ ಸರೋಜಕ್ಕ. ಓಕೆ ಓಕೆ ಆವ ಗ್ರೂಪ್ ಆಟ. ಅಂಡ ಅವು ಕ್ಯಾಮರಾ ಮಲ್ಲ ಬೋಡವು. ಮಾತೆರ್ನ ಬರೋಡತೆ ಮಲ್ಲ ಕ್ಯಾಮರಾ ಬೋಡವು. ಹಾಯ್ ಶುಭಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸೂಪರ್ ಪನೊಂದುಲ್ಲೆರ್ ಶುಭಕ್ಕ. ವನಸಾಂಡೆ ಕೇನೊಂದುಲ್ಲೆರ್ ಶುಭಕ್ಕ. ವನಸಾಂಡ್ ಶುಭಕ್ಕ. ಎಂಕಲ ವನಸಾಂಡ್ ಏನ ವನಸಾಂಡ್ ದಾದಾ ಸ್ಪೆಷಲ್. ಆ ಕೆಂಪು ಚಡ್ಡಿ ಬತ್ತೆರ್ ಪುರ್ರು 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 ಆಂಡ್ ಮೂಜಿ ಸರ್ತಿ ಆಂಡ್ ಬ್ರದರ್. ಕೆಂಪು ಚಡ್ಡಿ ಆಯ್ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ. ಆಂಡ ಮೂಜಿ ಸರ್ತಿ ಆಂಡ್ ಆಂಡ್ ಕೆಂಪು ಚಡ್ಡಿ. ಕೆಂಪು ಚಡ್ಡಿ ಡಯಟ್ ಸುರು ಮಲ್ತಿನ ಕೆಂಪು ಚಡ್ಡಿಯೇ ಪಾಡೊಂದುಲ್ಲೆರ್. ಇದಮುಟ್ಟ ಅವ್ವೇ ಉಂಡು ಕೆಂಪು ಚಡ್ಡಿ. ಎನ್ನ ವನಸ್ ಆಂಡ್ ಪನೊಂದುಲ್ಲೆರ್ ಶುಭಕ್ಕ. ವನಸ್ ಆಂಡ್ ದಾದಾ ಸ್ಪೆಷಲ್ ಶುಭಕ್ಕ ಇರೆಗ್. ರಾಕೇಶ್ ಬ್ರದರ್ನ ವನಸ್ ಆಂಡೆ ಅರೆಗ್ ಸ್ಪೆಷಲ್ ಕೇನೊಡುಂದಿಜ್ಜಿ ಅರ್ನ ಡಯಟ್ ಉಲ್ಲೆರ್ ಅತ್ತಿತ್ತೆ. ಪೂರ ಒಡೆಗೊಡೆಗ್ ಪೋಯರ್ ಪೊನ್ನೆ ಸಿಕ್ಕುಜಿ ನನಲ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದಂದ್ ಪೂರ ಒಡೆ ಒಡೆ ಪೋಯರ್ ಆಂಡ ಪೊನ್ನೆ ತಿಕ್ಕುದು ಜತೆ ಸತೀಶ್ ಅಣ್ಣ. ಫಿಶ್ ಕರಿ ಪನೊಂದುಲ್ಲೆರ್. ಶುಭಕ್ಕಗ್ ಫಿಶ್ ಕರಿಗೆ ಡಯಟ್ ಬೋರ್ ಆದ್ ಪೋತುಂಡು ಪನೊಂದುಲ್ಲೆರ್ ರಾಕೇಶ್ ಬ್ರದರ್. ಅಂದೆ ಡಯಟ್ ಬೋರ್ ಆದ್ ಪೋತುಂಡು ಅತ್ತೆ ದಾದಾ ಮಲ್ಪುನಿ ಪನ್ಲೆ. ಪೂರ ಪ್ಲಾನ್ ಮಲ್ಪುನು ಸಚ್ಚು ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಅಂದಂದ್ ಪ್ಲಾನ್ ಅಂಚಾಂಡ ಎಂಚ ಇಂಚಾಂಡ ಎಂಚ ಅಂದ್ ಪ್ಲಾನ್. ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ಶುಭಕ್ಕ. ಚಂದ್ರ ಅಕ್ಕ ಈರ್ ಫಸ್ಟ್ ಅರೆಗ್ ಪೊನ್ನು ತುಲೆ ಪನೊಂದುಲ್ಲೆರ್. ಚಂದ್ರಾತಿ ಅಕ್ಕ ಫಸ್ಟ್ ಇರೆಗ್ ಸತೀಶ್ ಅಣ್ಣಗ್ ಪೊನ್ನು ತೋಡಿಗೆ ಸರೋಜ ಅಕ್ಕ ಪನೊಂದುಲ್ಲೆರ್. 26 ದ ಪೊನ್ನು ತಿಕ್ಕುಂಡು ಸಚ್ಚು ಪನೊಂದುಲ್ಲೆರ್. 26 ವರ್ಷದ ಪೊನ್ನು ತಿಕ್ಕುಂಡುಗೆ ಸಚ್ಚು. ಆರೋಲ ಬಟ್ರೆಡ ಕೇಂದಿರ್ ರಾಜೀವ್ ಅಕ್ಕ. ಸತೀಶಣ್ಣ, ರಾಜೀವ್ ಅಕ್ಕ ಓಲ ಬಲಿಮೇಡ್ ಕೇಂದ್ರ ಹೋಯ್ದಾರೆ ಅಲ್ಲ, ಇರೆಗ್ 25 ವರ್ಷದ ಪೊಣ್ಣು ತಿಕ್ಕುಂಡ್ಗೆ. ಆಂಡಲ ಡಯಟ್ ಬುಡ ಪನೊಂದುಲ್ಲೆ Rakesh brother. Okay okay, diet ಬುಡೋರ್ಚಿ ಅವೇ, ಡಯಟ್ ಬುಡೋರ್ಚಿ, ಈರ್ ಕರೆಕ್ಟ್ ಆವೊಡು, ಐಡ್ ಬೊಕ್ಕ ಡಯಟ್ ಬುಡ್ಲೆ. ಎನ್ನ ಮದಿಮೆದಾನಿ ಚಡ್ಡಿ ಬೇತೆ ಪಾಡ್ಲೆನ್ನ ಪನೊಂದುಲ್ಲೆರ್ ರಾಕೇಶ್ ಬ್ರದರ್. ತುಲೆ ಸತೀಶನ್ನೇ ಪನೊಂದುಲ್ಲೆರ್, ಎನ್ನೆ ಮದಿಮೆದಾನಿ ಚಡ್ಡಿ ಬೇತೆ ಪಾಡ್ಲೆನ್ನ ಪನೊಂದುಲ್ಲೆರ್. ಕೆಂಪು ಚಡ್ಡಿ ಬೊರ್ಚಿಗೆ ಅವೇ ರಾಕೇಶ್ ಬ್ರದರ್, ಕೆಂಪು ಚಡ್ಡಿ ಬೊರ್ಚಿಗೆ ಸತೀಶನ ಮದಿಮೆದಾನಿ. ಆನಿ ಚಡ್ಡಿ ಬೇತೆ ಪಾಡ್ಲೆ ಪನೊಂದುಲ್ಲೆರ್. ನಮ್ಮ ನಿವಾಸ ಪನೊಂದುಲ್ಲೆರ್. ಹಾಯ್ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಶುಭಕ್ಕ. ಆ ಸವಿತಕ್ಕ ಬತ್ತೆರ್. ಹಾಯ್ ಸವಿತಕ್ಕ, ಎಂಚೊಲ್ಲರ್? ಲೈವ್ ಸ್ವಾಗತ ರೇ. ಗುಣಸನ ದಾದ ಸ್ಪೆಷಲ್? ಹಾಯ್ ಅಕ್ಕ, ಹಾಯ್ ಅಣ್ಣ ಪನೊಂದುಲ್ಲೆರ್. ಸತೀಶಣ್ಣಗ್ ತೆಲ್ಕೆ ಬತ್ತುಂಡು ತುಲೆ. ರಾಕೇಶ್ ಬ್ರದರ್ ಪನೊಂದುಲ್ಲೆರ್, ಆನ್ ತೂಪುನ ಸುಲಭ ಈ ದಕ್ಷಿಣ ಭಾರತಡ್ ಅವೆಟ್ಲ ನಮ್ಮ ಹಿಂದೂ ಧರ್ಮದಕ್ಲೆಡ್ ಪೊಣ್ಣು ತಿಕ್ಕುನು ಬಾರಿ ಕಷ್ಟ ಪನೊಂದುಲ್ಲೆರ್. ಅಂದ್ ಅಂದ್ ರಾಕೇಶ್ ಬ್ರದರ್, ಅವು ಅಂದ್. ಅತ್ತೆ 26 ಪೊಣ್ಣು ಸಿಕ್ಕುಂಡು ಪನ್ನಿ. ಆ 26 ತಾರೀಕುಗ? ಓ ಅಂಚ ಪನ್ನಿಯರ್. ಓಕೆ ಓಕೆ, 26 ತಾರೀಕುಡು ಪೊಣ್ಣು ತಿಕ್ಕುಂಡು ಪಂಡ ಪಂಡಾರಾ? ಓಕೆ ಚಂದ್ರಾವತಿ ಅಕ್ಕ, ತಿಕ್ಕುಂಡು, ಅವಸರ ಮಲ್ಪೊಡ್ಚಿ ಪನೊಂದುಲ್ಲೆ. ತಿಕ್ಕುಂಡು ತಿಕ್ಕುಂಡು ಸತೀಶ್ ಅಣ್ಣ, ಅವಸರ ಮಲ್ಪೊಡ್ಚಿ ಪನೊಂದುಲ್ಲೆ ಚಂದ್ರಾವತಿ ಅಕ್ಕ. ಹಾಯ್ ಶುಭ ಪನೊಂದುಲ್ಲೆ ರಾಜೀವ್ ಅಕ್ಕ. ಶುಭಕ್ಕ ಪಿದಾಡ್ಯಾರೆ, ಟಾಟಾ ಮಲ್ತೊಂದುಲ್ಲೆರ್. ಪೊನ್ನುಲೆನ್ ಮಸ್ತ್, ಪೊನ್ನುಲೆಗ್ ಮಸ್ತ್ ಚಾನ್ಸ್ ಉಂಡು ಆಂಡ ಆನುಲೆಗ್ ಇಜ್ಜಿ ಪನೊಂದುಲ್ಲೆರ್ ರಾಕೇಶ್ ಬ್ರದರ್. ಅಂದ್ ಅಂದ್ ರಾಕೇಶ್ ಬ್ರದರ್, ಈರ್ ಪನ್ನೆ ಕರೆಕ್ಟ್. ಪೊನ್ನುಲೆಗ್ ಮಸ್ತ್ ಚಾನ್ಸ್ ಉಂಡು ಆಂಡ ಆನುಲೆಗ್ ಇಜ್ಜಿ ಪನೊಂದುಲ್ಲೆರ್. ಅತ್ತ ನೆಕ್ಸ್ಟ್ ವರ್ಷ 26 ಗತೆ ಪನೊಂದುಲ್ಲೆರ್ ರಾಜಿ ಅಕ್ಕ. ಆ ಅಂಚ ಎಂಕ್ ಅಂದಾಜು ಆಪುಜಿ ರಾಜೀವಿ ಅಕ್ಕ, ಈ ಪನ್ನೆ ಅಂದಾಜು ಆಪುಜಿ. ಇತ್ತೆ ಅಂದಾಜು ಆಂಡ್. ಇತ್ತೆ 25 ಎಂಡ್ ಆತೆ year, year end 26ಕ್ ತಿಕ್ಕುಂಡು ನ್ಯೂ ಇಯರ್ಗ್. ಓಕೆ ಓಕೆ, ಅಂಚ ಆತೆ. ಗುಡ್ ನೈಟ್ ಪನೊಂದುಲ್ಲೆರ್ ಶುಭಕ್ಕ. ಓಕೆ ಓಕೆ ಶುಭಕ್ಕ, ಈತ್ ಪೊರ್ತು ಲೈಕ್ ಬತ್ ಸಪೋರ್ಟ್ ಮಲ್ತ್ನಾಕ್ ಮಸ್ತ್ thanks. Good night, bye, sweet dreams, take care. ಅದೋಟಾಲೆ Sachu ಮದುಮೆ ಪನೊಂದುಲ್ಲೆರ್. ಇತ್ತೆದ ಪೊನ್ನುಲು ಜೋರು ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಅಂದ್ ಅಂದ್. ಆಂಡ ಒಂಜಿ ಅಂತೂ ಸತ್ಯ, 35 ಕರಿ ಬೊಕ್ಕ ಏತ್ಲ ಡಿಮ್ಯಾಂಡ್ ಉಪ್ಪುಂಡು ಪನೊಂದುಲ್ಲೆರ್. ಅಂದ್ ಅಂದ್ ಅತೆ, ಅಂದ್ ಅಂದ್, 35 ಕರಿ ಬೊಕ್ಕ ಏತ್ಲ ಡಿಮ್ಯಾಂಡ್ ಇಪ್ಪುಂಡು. ಅಪಂಡ ಪೊಣ್ಣು ನಾಡುದು ದೀತೆರಂದು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದ್ ಅಂದ್, ನಾಡ್ದು ದೀತೆರ್ ಅಲ್ಲ, 26ಗ್ ತಿಕ್ಕುಂಡಿಗೆ ಬರ್ಪಿ ವರ್ಷ ನನ ತಿಕ್ಕುಂಡು ಪನೊಂದುಲ್ಲೆರ್. ಆರ್ ನಾಡ್ದು ದೀತೆರ್ ರಾಜೀವ್ ಅಕ್ಕೆರೆಗ್, ಅಪ ಪನ್ಪೆರ್ ತುಲೆ ಸತೀಶ್ ಅಣ್ಣ. ಏರ ಲೈಕ್ ಕೊರ್ಜಾರ್ಡ ಬೇಗ ಬೇಗ ಲೈಕ್ ಕೊರ್ಲೆ. ಅರೆ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್, ಇತ್ತೆ ಅರೆಗಾತ್ ಎರೆಗ್ಲ ಪೊಣ್ಣು ತಿಯರೆ ಪೋಡಿಗೆ ಆಪುಂಡಿಯೇ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಓಕೆ ಮಾತೆರೆಗ್ಲ ಗುಡ್ ನೈಟ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಅಪಂಡ 35 ಆವಡ್ ಎಂಕ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸತೀಶ್ ಅಣ್ಣಗ್ 35 ಆತುಜಿ ಅಲೆ, 35 ಆಯಿ ಡಿಮ್ಯಾಂಡ್ ಇಪ್ಪುಂಡಿಗೆ ರಾಕೇಶ್ ಬ್ರದರ್ ಪಂಡೆರ್. ಇರೆ 35 ಆತುಜಾ? ಒಂಜಿ ಕಾಲ ಇತ್ತುಂಡು, ಏತೋ ಬಡ ಪೊನ್ನುಲು ಮದಿಮೆ ಆವಂದೆ ಬಡತನ ಕಾರಣಡ್ ತಪ್ಪು ಸಾದಿ ದೊಂಕುದು ಆತ್ಮಹತ್ಯೆ ಮಲ್ತೊಂದಿನ ಏತೋ ಪ್ರಸಂಗಲುಂಡು ಪನೊಂದುಲ್ಲೆರ್. ಅವ್ವಂದ್ ರಾಕೇಶ್ ಬ್ರದರ್. ಒಂಜಿ ಕಾಲ ಇತ್ತುಂಡು, ಏತೋ ಬಡ ಪೊನ್ನುಲು ಮದಿಮೆ ಆವಂದೆ ಬಡತನ ಕಾರಣಡ್ ತಪ್ಪು ಸಾದಿ ದೊಂಕುದು ಆತ್ಮಹತ್ಯೆ ಮಲ್ತೊಂದಿನ ಏತೋ ಪ್ರಸಂಗಲುಂಡು ಪನೊಂದುಲ್ಲೆರ್ ರಾಕೇಶ್ ಬ್ರದರ್. ಅಂದಂದ್, ಅವ್ವಂದ್ ಇರುವನ್ಯ ಕರೆಕ್ಟ್ ರಾಕೇಶ್ ಬ್ರದರ್. ಸತೀಶಣ್ಣ ಇಜ್ಜೆ 35 ಆತುಜೆ ಬೊಕೇತಾಂಡಿಯೇ ಈರ್ ಸುಳ್ಳು ಪನ್ಪರ ದಾದ ಗೊತ್ತಾಪುಜಿ. ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್, ಇತ್ತೆದ ಪೊನ್ನುಲೆನ್ ಎನ್ನುನಗ ಪೋಡಿಗೆ ಆಪುಂಡು ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಐಕ್ಯತೆ ರಾಜೀವ್ ಅಕ್ಕ, ಸತೀಶ್ ಅಣ್ಣ ಎನ್ನುನೆ ಇಜ್ಜಿ. ಯಾರಿಗೆ ಎನ್ನುನಾಗ ಪೋಡಿಗೆ ಆಪುಂಡು ಅಂಚ ಎನ್ನುನೇ ಇಜ್ಜಾರು. ಓಕೆ ಸಚ್ಚು, ಗುಡ್ ನೈಟ್ ಪನೊಂದುಲ್ಲೆ ರಾಜೀವ್ ಅಕ್ಕ. ಓಕೆ ಓಕೆ ರಾಜೀವ್ ಅಕ್ಕ, ಗುಡ್ ನೈಟ್ ಇರೆಗ್ಲ, bye, sweet dreams, take care. ಎಲ್ಲೆ ತಿಕ್ಕಲೆ ಪಾತೆರ್ಗ ರಾಜೀವ್ ಅಕ್ಕ, ಬಾಯ್. ಐಕೆ ಎಂಕ್ಲ ಪೋಡಿಗೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದ್ ಅಂದ್ ಪೋಡಿಗೆನೇ ಪೋಡಿಗೆನೆ ಇತ್ತೆ. ಉದಾಹರಣೆಗ್ ಸೈಕೋ ಕಿಲ್ಲರ್ ಸಯನಡ್ ಮೋಯನ್ಗ್ ಬಲಿ ಆತಿನ ಇಂಚಿನನೇ 35 ಕರಿಂಡಲ ಬಡತನ ಕಾರಣಡ್ ಮದಿಮೆ ಆವಂದೆ ಇತ್ತಿನ ಕನ್ಯೆಲೇ ಪನೊಂದುಲ್ಲೆರ್ ರಾಕೇಶ್ ಬ್ರದರ್. ಅಂದಂದ್ ಉದಾಹರಣೆಗ್ ಸೈಕೋ ಕಿಲ್ಲರ್ ಸಯನಡ್ ಮೋಹನ್ಗ್ ಬಲಿ ಆಯಿನ ಇಂಚಿನನೇ 35 ಕರಿಂಡಲ ಬಡತನ ಕಾರಣಡ್ ಮದಿಮೆ ಆವಂದೆ ಇತ್ತಿನ ಕನ್ಯೆಲೇ. ಅಂದ್ ಅಂದ್ ರಾಕೇಶ್ ಅಣ್ಣ, ಆಯನ ಜೋರಿತ್ತಿನ ತಪ್ಪಗ ಸೈನಡ್ ಕಿಲ್ಲರ್ ಮೋಹನ್. ಲೇಟಾದ್ ಮದಿಮೆ ಆಲೆ, ಬೇಗ ಮದಿಮೆ ಆಂಡ ಪರಬೆ ಆಪೆರ್ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಆ ಲೇಟಾದ್ ಮದಿಮೆ ಆವಡ್ಗೆ, ಬೇಗ ಮದಿಮೆ ಆಂಡ ಪರಬೆ ಆಪೆರ್. ಇಜ್ಜಿಂಡ ಪರಬೆ ಆಪುಜೆರ ಚಂದ್ರಾವತಿ ಅಕ್ಕ? ಮದಿಮೆ ಆಯಿಜಿಂಡ ಪರಬೆ ಆಪುಜೆರ ಅಂದ್ ಅತೆ? ಅತೆ ಚಂದ್ರಾವತಿ, ಮದಿಮೆ ಆಂಡ ಮಾತ್ರನ ಪರಬೆ ಆಪುನು? ಗುಡ್ ನೈಟ್ ಮಾತೆರ್ಗ್ಲ, ಬಾಯ್, ಟೇಕ್ ಕೇರ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಓಕೆ ಓಕೆ, ಗುಡ್ ನೈಟ್. ಪ್ರಾಯ ಉಂತವೆಯಾನ್ ಅಡೆಗೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಒಂದೇ ಪ್ರಾಯ ಉಂತಾವರ ತೇರು. ಓಕೆ ಓಕೆ, ಎನ್ನ ಲಂಚನೆ ಮಲ್ಪುಲೇವೆ ಸತೀಶ್ ಅಣ್ಣ, ಎಂಕಲ ಪ್ರಾಯ ಆತುಜಿ. ಅಡೆಗೆ ಉಂತಲೆ ಪ್ರಾಯ ಇಡ್ ದುಂಪು ವಾರನೆ ಇಜ್ಜಿ ನನ್ನ ಬೊಕ್ಕ ಮದ್ಮೆ ಹಿಡ್ದು ಬೊಕ್ಕ ಪಾಡು. ರಾಕೇಶನೇ ಪನೊಂದುಲ್ಲೆರ್ ಆಂಡ ಇತ್ತೆದ ಸುಮಾರ್ ಪೊನ್ನುಲು ಸರಿ ಇಜ್ಜೆರ್ ಉಂದು ಅಂತೂ ಸತ್ಯ. ಮದಿಮೆ ಆಯಿ ಬೊಕ್ಕ ಬಂಜಿ ಉರಿಯ ಅನುಭವಿಸಯಿನ ಏತೋ ಆನುಲು ಉಲ್ಲೆರ್ ಪನೊಂದುಲ್ಲೆರ್ ರಾಕೇಶ್ ಬ್ರದರ್. ಅವ್ಲಾ ಸತ್ಯ, ರಾಕೇಶ್ ಬ್ರದರ್ ಪನ್ನೆಲ ಕರೆಕ್ಟೇ. ಆಂಡ ಇತ್ತೆದ ಸುಮಾರ್ ಪೊನ್ನುಲು ಸರಿ ಇಜ್ಜೆರ್ ಉಂದು ಅಂತೂ ಸತ್ಯ. ಮದಿಮೆ ಆಯಿ ಬೊಕ್ಕ ಒಂಜಿ ಬಂಜಿ ಉರಿ ಅನುಭವಿಸುನ ಏತೋ ಆನುಲು ಉಲ್ಲೆರ್ ಪನೊಂದು. ಸತೀಶಣ್ಣ ಇರೆಗ್ ದಾಯೆಗ್ ಉಂತಾನು? ಇರೆಗ್ ಮದಿಮೆ ಆತುಂಡು ಅತೆ ಅಣ್ಣ? ಓ ಅಂಚನೆ, ಮದಿಮೆ ಆಂಡ ಉಂತಾವರೆ ಇಜ್ಜಿ ಅತೆ ಸತೀಶಣ್ಣ? ಓಕೆ ಓಕೆ, ಎನ್ನ ಉಂತಾವನ್ ಬೊರ್ಚಾ ಪಂಡವೆ ಎನ್ನ ಇಪ್ಪಡ ಅಂಚನೆ. ರಕ್ಷಿತಕ್ಕ ದಾದನ ಪನೊಂದುಲ್ಲೆರ್. ಸುರೇಂದ್ರಣ್ಣ ಇರೆಗ್ ಪ್ರಾಯ ಆಯಿಜಿಂಡ ಮದಿಮೆ ಆತುಂಡತೆ ಪನೊಂದುಲ್ಲೆರ್. ಅಂದ್ ಅಂದ್ ರಕ್ಷಿತಕ್ಕ, ಅಂಚನೆ ನನ ಪ್ರಾಯ ಆವಡತೆ. ಪ್ರಾಯ ಆವಂದೆ ಮದಿಮೆ ಆಯಿನತ್ತ, ಅಂಚನೆ ನನ್ನ ಪ್ರಾಯ ಆವಡ್, ಬೇಗ ಬೇಗ ಆವಡ್. ಎನ್ನ ಕುಟುಂಬದ ಉಲಾಯಿಡೆ ತೂತೆ ಪನೊಂದುಲ್ಲೆ ರಾಕೇಶ್ ಬ್ರದರ್. ಅಂದ್ ರಾಕೇಶ್ ಬ್ರದರ್, ಇತ್ತೆ ಮಸ್ತ್ ಉಂಡು ಅಂಚ ಆಪಿನ. ರಕ್ಷಿತಕ್ಕ ಇರೆಗ್ ಮದಿಮೆ ಆದ್ ಬಾಲೆ ಉಂಡು, ಇರೆಗ್ ದಾಯೆ ಪ್ರಾಯ ಉಂತಾವುನು? ಅಂದ್ ಅಂದ್, ಬೊರ್ಚಿ ರಕ್ಷಿತ ರಕ್ಷಿತಕ್ಕ ಅವೇ ಎನ್ನ ಪ್ರಾಯ ಉಂತಾವನು ಬೊರ್ಚಿ. ಯಾನೋಲ ನಾನೊಂಜಿ ಆವ ತೂಕ ಅಂದೆನ್ನಿನಿ ರಕ್ಷಿತಕ್ಕ. ಈ ರೀತಿನೆ ಬೊರ್ಚಿ ಪನೊಂದುಲ್ಲೆರ್ ಪಂಡ ಬೊರ್ಚಿ ಯಾವು ಒಂಜಾತಿನನೆ ಯಾವು. ಸರೋಜ ಅಕ್ಕ ಒಂತೆ ಉಂತಿ ಪನೊಂದುಲ್ಲೆರ್ ಸತೀಶನ್ನೆ. ಸರೋಜಕ್ಕ ಇಜ್ಜೆರ್ ಸತೀಶಣ್ಣ, ಸರೋಜಕ್ಕ ಇಜ್ಜೆರ್. ಬೇಗ ಪರಬೆ ಆಪೆರ್ ಪನೊಂದುಲ್ಲೆರ್. ಅಂದೆ ಚಂದ್ರಾವತಿ ಅಕ್ಕ, ಬೇಗ ಮದಿಮೆ ಆಂಡ ಬೇಗ ಪರಬೆ ಆಪೆರ ದಾದನ ಮಾರ್ರೆ. ಪನುಂಡ ಕೇನ್ವೆರ್ ನಿನ್ನ ಇಲ್ಲಲ್ ಪೊನ್ನುಲು ಇಜ್ಜೆರ ಪಂದ್ ಪಂಡಲ ಮಲ್ಲೆಜ್ಜಿ, ಉಂದುವೇ ಸತ್ಯ ಪನೊಂದುಲ್ಲೆರ್. ಅಂದ್ ಅಂದ್ ರಾಕೇಶ್ ಬ್ರದರ್, ಅವ್ಲ ಅಂದ್ ಕರೆಕ್ಟ್. ಇನ ಕೆಲವು ಕರೆಕ್ಟ್ ಅಂದಾಯಿನ ಪಾತೆರ ರಾಕೇಶ್ ಅಣ್ಣನ. ಸರೋಜಕ್ಕ ಆವು ಪನೊಂದುಲ್ಲೆರ್. ಓ ಇತ್ತಾರೆ ಸರೋಜಕ್ಕ. ಸತೀಶನ್ನೆ ಲಾಯ್ಕ್ ಮಲ್ತೆರ್ ಐಕೊಂಜಿ. ರಕ್ಷಿತಕ್ಕ ಪನೊಂದುಲ್ಲೆರ್ ಪಿರಾವುಡು ಅಕ್ಕ ಉಲ್ಲೆರ ಮೈಪು ಸೂಡಿ ರೆಡಿ ಮಲ್ತು ಮಲ್ತೊನ್ವೆರ್ ನನೊಂಜಿ ತಿಕ್ಕೆರ ಅಂದ್. ಇಜ್ಜಿ ಮೈಪು ಸೂಡಿ ನಾನು ಎಲ್ಲೆ ಬೊಲ್ಪುಗೆ ಕಜ ಅಡಿಪಾರ. ರಕ್ಷಿತಕ್ಕ ಇತ್ತೆ ಮೈಪು ಸೂಡಿ ದಾಯೆಗ್ ಇತ್ತೆ ಪೂರ ಆಂಡತೆ ಅಡ್ತದ ಪೂರ ಆತು ನಾನು ಎಲ್ಲೆ ಮೈಪು ಸೂಡಿ ನಾಡ್ನು. ಮುಲ್ಪ ಬಾರಿ ಗಾಳಿ ಬರೊಂದು ಉಂಡು ಅಲ್ಪ ಇಜ್ಜೆ ಪನೊಂದುಲ್ಲೆರ್ ಸತೀಶಣ್ಣ. ಇಜ್ಜಿ ಸತೀಶಣ್ಣ ಮುಲ್ಪ ಗಾಳಿ ಇಜ್ಜಿ. ಈರ್ನ ಅಲ್ಪ ಗಾಳಿ ಬರೊಂದುಂಡಾ? ಮುಲ್ಪ ಗಾಳಿ ಬರೊಂದಿಜ್ಜಿ. ಮುಲ್ಪ ಗಾಳಿ ಉಂಡು ಸತೀಶ್ ಪನೊಂದುಲ್ಲೆರ್. ಆ ಸರೋಜಕ್ಕನವರುಡ್ಲ ಗಾಳಿ ಉಂಡುಗೆ. ಎಂಕಲ್ನವರುಡ್ ಗಾಳಿ ಇಜ್ಜಿ. ರಾಕೇಶ್ ಬ್ರದರ್ ಪನೊಂದುಲ್ಲೆರ್. ದುಮ್ಮುನಾನಿ ಎಡ್ಡೆ ಗೌಜಿಡ್ ಮದಿಮೆ ಆದ್ ಮನದಾನಿಯೇ ಕರಿಮಣಿ ಕಾರ ಉಂಗಿಲ ದೀದ್ ಬೇತೆ ಆಣನೊಟ್ಟುಗು ಬಲ್ತೊಲು ಅಂಚಿನಲ್ಪ ಪುನ ಚರಂಡಿಡೇ ಬೂರುಂಡು ಪನೊಂದುಲ್ಲೆರ್. ಅಂಚಿನಾಲ್ನ ಪುನ ಚರಂಡಿಡೇ ಬೂರುಂಡು ಪನೊಂದುಲ್ಲೆರ್ ರಾಕೇಶ್ ಬ್ರದರ್. ಅಂದ್ ಅಂದ್. ದುಂಬುನಾನಿ ಎಡ್ಡೆ ಗೌಜಿಡ್ ಮದಿಮೆ ಮಲ್ತೆರ್ ಆದ್ ಮನದಾನಿ ಕರಿಮಿನಿ ಕಾರ ಉಂಗಿಲ ದೀದ್ ಬೇತೆ ಆಣನೊಟ್ಟುಗು ಬಲ್ತೊಲು ಅಂಚಿನಾಲ್ನ ಪುನ ಚರಂಡಿಡೇ ಬೂರುಂಡು ಪನೊಂದುಲ್ಲೆರ್ ರಾಕೇಶ್ ಅಣ್ಣೆ. ಮೈಪು ಎಲ್ಲೆ ಕಾಂಡೆಗು ಅಂದ್ ಅಂದ್ ಸತೀಶಣ್ಣ ಮೈಪು ಎಲ್ಲೆ ಕಾಂಡೆಗೆ ಅವು ರಕ್ಷಿತಾಕ್ಕಗ್ ನನಲ ಗೊತ್ತುಜಿ ಇತ್ತೆ ದಾಯೆ ನನ ರಾತ್ರೆ 10 ಗಂಟೆ ರಾತ್ರೆಗ್ ಮೈಪು ಅತೆ ಸತೀಶಣ್ಣ ನನ ಎಲ್ಲೆ ಕಾಂಡೆಗ್ ಅಂದ್ ಬಾರಿ ಗಾಳಿ ಉಂಡು ಸರೋಜಕ್ಕ ಪನೊಂದುಲ್ಲೆರ್. ಬರ್ಸ ಬರ್ಪುಂಡ ದಾನಿ ಕೊಡ್ಕ ಪಾಡುದು ಜೆಪ್ಪು ನಿನನ ಪನೊಂದುಲ್ಲೆರ್ ಸರೋಜಕ್ಕ. ಓಹೋ ಜೆಪ್ಪುಲೆ ಜೆಪ್ಪುಲೆ ಸರೋಜಕ್ಕ ಬರ್ಸ ಬರ್ಪುಂಡ ದಾನೆ ಅತೆ ನನ ಜೆಪ್ಪುನೆಡ್ಡೆ. ಕೊಡ್ಕ ಪಾಡ್ದು ಜೆಪ್ಪುನಿಗೆ. ರಾಕೇಶ್ ಅಣ್ಣ ಪನ್ನಗ ಮದಿಮೆಲ ಬೊಡ್ಚಿ ಅಂದ್ ಎನ್ನುಂಡು ಅಂದ್ ಅಂದ್ ಸತೀಶ್ ಅಣ್ಣ. ರಾಕೇಶ್ ಅಣ್ಣ ಕೆಲವು ಸ್ಟೋರಿ ಪಂಡೆರ್ ಅತೆ ಮದಿಮೆಲ ಬೊಡ್ಚಿ ದಾಲ ಬೊಡ್ಚಿಂದ್ ಎನ್ನುಂಡು. ಅಯ್ಯೋ ಇಂಚ ಪೂರ ಪಂಡೆನೆ ವರದ ಆವೇಶಡು ಪನೊಂದುಲ್ಲೆರ್. ಆ ಅರೆ ಪೋಡಿಗೆ ಆಂಡ್ ಸತೀಶ್ ಅಣ್ಣಗ್ ಪನ್ನೆ ಇಟ್ಟು. ಅಯ್ಯೋ ಇಂಚ ಪೂರ ಪಂಡೆನೆ ವರದ ಆವೇಶಡು ಪನೊಂದುಲ್ಲೆರ್. ಇನಿ ನೆಟ್ವರ್ಕ್ ಸರಿ ಉಂಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ. ಅಂದ್ ಅಂದ್ ಸತೀಶ್ ಅಣ್ಣ ಒರೊರ ಎಂಚಿನ ಆಪುಂಡು ಗೊತ್ತಾವುಜಿ ಮಾರ್ರೆ. ಇನಿಲ ನಿಜ ತೂವರ ಮೋಡ ಉಂಡು. ಆಂಡ ನೆಟ್ವರ್ಕ್ ಸಾಧಾರಣ ಸರಿ ಉಂಡು. ಒರೊರ ಈತ್ ಇತ್ತ್ಂಡಲ ನೆಟ್ವರ್ಕ್ ಇಪ್ಪುಜಿ ಮಾರ್ರೆ ದಾದ ಗೊತ್ತಾಪುಜಿ ಒರೊರ. ನೆಟ್ವರ್ಕ್ ಇಪ್ಪುಜಿ. ಏರ್ಲ ಲೈಕ್ ಕೊರ್ಚಿಯೆರ್ಡ ಬೇಗ ಬೇಗ ಲೈಕ್ ಕೊರ್ಲೆ. ರಾಕೇಶ್ ಅಣ್ಣ ಪನ್ನಿ ಪೂರ ಸರಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ. ಅಂದ್ ಸತೀಶ್ ಅಣ್ಣ ಆರ್ ಪೂರ ಕಮೆಂಟ್ ಪನ್ನೆ ಪೂರ ಕರೆಕ್ಟೇ ಇತ್ತಿನ ವಿಷಯನೇ ಪೂರ. ಅಂಡ ಮದಿಮಾಯೆ ನಾಚಿಕೆ ಅವಮಾನ ನಿರಾಶೆದ ಮಹಾಪೂರ ಅನುಭವಿಸೈನ ಕಣ್ಣಾರೆ ತೂಯೆ ಹೇಸಿಗೆ ಪತ್ತ್ ಪೋಂಡು ಪನೊಂದುಲ್ಲೆರ್ ರಾಕೇಶ್ ಬ್ರದರ್. ಅಂದ್ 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 10 ಗಂಟೆ ಆಂಡು ಯಾವು ನನ ನಿಕುಲು ಜೆಪ್ಪುಲೆ ಇನಿ ನೆಟ್ ಸರಿ ಉಂಡು ಮುಲ್ಪ ಪನೊಂದುಲ್ಲೆರ್. ಇನಿ ಮುಲ್ಪಲ ನೆಟ್ ಸರಿ ಉಂಡು ಸರೋಜಕ್ಕ. ಒರೊರ ನೆಟ್ಟೇ ಇಪ್ಪುಜಿ. ಲೇಟ್ ಬತ್ತನ ನೆಟ್ವರ್ಕ್ ಸಿಕ್ಕುನ ಅಂದ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ. ಅಂದ್ ಸತೀಶ್ ಅಣ್ಣ ಅತೆ ಇಜ್ಜಿಂಡ ನೆಟ್ವರ್ಕ್ ಇಪ್ಪುಜಿ. Bye, good night ಮಾತಾ ಬನ್ನೊಂದುಲ್ಲೆರ್ ಸರೋಜಕ್ಕ. ಓಕೆ ಓಕೆ ಸರೋಜಕ್ಕ, ಇರೆಗ್ಲ bye, good night. Okay okay bye. ಅಂಚಾಲ ಇಪ್ಪು ಸತೀಶ್ ಅಣ್ಣ. ಬರಿತ ಇಲ್ಲದಾಗಲು ಪೂರ ಮೊಬೈಲ್ ಆಫ್ ಮಲ್ತು ದೀಪೆರತಿ ಅಗಲ ನೆಟ್ವರ್ಕ್ ಪೂರ ಇರೆಗ್ ಬರ್ಪುಂಡು ಪನೊಂದುಲ್ಲೆರ್. ಅಂದಂದ್ ಅಂಚಾಲ ಇಪ್ಪು, ಅಂಚಾಲ ಇಪ್ಪು ಅದೇ ಸತೀಶ್ ಅಣ್ಣ, ಅಂಚಾಲ ಆದಿಪ್ಪು. ಗುಡ್ ನೈಟ್ ಸರೋಜಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸರೋಜಕ್ಕ ಗುಡ್ ನೈಟ್. ನಾಲ್ ಜನ ಐಡುಲ್ಲೆರ್. ತೀರ್ಥ ಪ್ರಸಾದ್, ಹಾಯ್ ಹಾಯ್ ತೀರ್ಥ ಪ್ರಸಾದ್. ಎಂಚಲ್ಲಾರ್ಗೆ ಲೈವ್ಗ್ ಫಸ್ಟ್ ಟೈಮ್ ಬತ್ತೀನಿ ಲೈವ್ ಗತಿ. ಫಸ್ಟ್ ಟೈಮ್ ಲೈವ್ಗೆ ಬಂದದ್ದು ನೀವು ತೀರ್ಥ ಪ್ರಸಾದ್, ಸ್ವಾಗತ ನಿಮಗೆ. ಹೇಗಿದ್ದೀರಿ? ಊಟ ಆಯ್ತಾ? ಏನು ಸ್ಪೆಷಲ್ ತೀರ್ಥ ಪ್ರಸಾದ್? ಒಂದು ಲೈಕ್ ಕೊಡಿ, ಲೈವ್ಗೆ ಒಂದು ಲೈಕ್ ಕೊಡಿ ತೀರ್ಥ ಪ್ರಸಾದ್. ಯಾನ್ ಅಕ್ಕನ ಇಲ್ಲಗ್ ಪೋಂಡ ಅಕ್ಕನ ಮೊಬೈಲ್ ಆನ್ ಇತ್ತುಂಡ ಎಂಕ್ ಸಿಕ್ಕುಜಿ ನೆಟ್ವರ್ಕ್, ಆಫ್ ಮಲ್ತಂಡ ಎಂಕ್ ತಿಕ್ಕುಂಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದ್ ಅಂದ್ ಸತೀಶ್ ಅಣ್ಣ, ಒಲ್ಲ ಕೈತಲ್ ಮೊಬೈಲ್ ಇತ್ತುಂಡ ತಿಕ್ಕುಜಿ ಅತೆ. ಆ ನಾಗೇಶ್ ಅಣ್ಣೆ ಬತ್ತೆರ್, ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಪನೊಂದುಲ್ಲೆರ್. ಬಲೆ ಬಲೆ ನಾಗೇಶ್ ಅಣ್ಣ. ಎಂಚಲ್ಲಾರ್ ನಾಗೇಶ್ ಅಣ್ಣ? ವನಸ್ ದಾದಾ ಸ್ಪೆಷಲ್ ಇರೆಗ್? Like done, thank you. 90 ಬರ್ನಾಗ ಯಾನ್ಲ ಸತೀಶ್ ಅಣ್ಣ ರಡ್ಡೇ ಜನ ಇಪ್ಪುನಿಯೆ. ಐನು ಜನ ಐಡುಲ್ಲೆರ್, ಅಗ್ಲೇ ಬೊರ್ಚಿ 90. ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಜೈ ನಾಗೇಶ್ ಅಣ್ಣ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ನಾಗೇಶ್ ಅಣ್ಣ ಉನಸಾಂಡ ದಾದಾ ಸ್ಪೆಷಲ್ ಇನಿ? ನಾಗೇಶ್ ಅಣ್ಣಗ್ ದಾದಾ ಸ್ಪೆಷಲ್ಗೆ? ಹಾಯ್ ನಾಗೇಶ್ ಅಣ್ಣ ಪನೊಂದುಲ್ಲೆರ್ ಚಂದ್ರಾತ್ಯಕ್ಕ. ಓ ಚಂದ್ರಾತ್ಯಕ್ಕ ಉಲ್ಲಾರೆ ಇರ್ ದಾನೆ ಅಕಡ ಮನಿತೊಂದಿತ್ತು ಜಾರು. ಇತ್ತೆ ಬತ್ತೇರು ಚಂದ್ರಾತ್ಯಕ್ಕ. ಹಾಯ್ ನಾಗೇಶ್ ಅಣ್ಣ ಪಂಡೇರು. ನಾಗೇಶ್ ಅಣ್ಣ ಇರೆಗ್ ಚಂದ್ರಾತ್ಯಕ್ಕಲ ಹಾಯ್ ಪಂಡೇರು ಅವೆ. ಚಲಿಗು ಬೊಂಡ ಪೋಪುಂಡೆ ನಾಗೇಶ್ ಅಣ್ಣ ಇತ್ತೆ ಪನೊಂದುಲ್ಲೆರ್. ನಾಗೇಶ್ ಅಣ್ಣ ಚಲಿಕ್ ಇತ್ತೆ ಬೊಂಡ ಪೋಪುಂಡೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಮೀನ್ ಬಂಗುಡೆ ಮೀನಾ ಇರೆಗ್ ಸ್ಪೆಷಲ್? ಓಕೆ ಓಕೆ ನಾಗೇಶ್ ಅಣ್ಣೆ ಹಾ ಪನೊಂದುಲ್ಲೆರ್. ಅವು ಚಲಿ ಇತ್ತೆ ಅತ್ತೆ ಪಗೆಲ್ಡ್ ಬೊಂಡ ಪೋಪುಂಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದಿಯೇ ಸತೀಶ್ ಅಣ್ಣ ಆರ್ ಇತ್ತಿಜೆರ್ ಅಕಡೆ ಇತ್ತೆ ಬತ್ತಿಂತುಲೆ. ಆರ್ ಮಾಲ್ಗ್ ಕಾತೊಂದಿತ್ತೆರ್ ಅಂದ್ ಅತೆ. ನಾಗೇಶ್ ಅಣ್ಣೆ 90 ಕೊರಿಯರ್ ಅತ್ತೆ ಐಡ್ದ್ ಬೊಕ ಸರಿ ಆಯೆರ್ ಅರ್ತುಲೆ ಚಂದ್ರಕ್ಕ. ಆರ್ 90ಗೆ ಕಾತೊಂದಿತ್ತೆ ನಾಗೇಶ್ ಅಣ್ಣೆ 90 ಕೊರಿ ಬೊಕ ಸರಿ ಅಂಡೆರ್. ನಾಗೇಶ್ ಅಣ್ಣ ದಾನೆ ಲೇಟ್ ಬತ್ತರ್ ಪನೊಂದುಲ್ಲೆರ್. ನಾಗೇಶ್ ಅಣ್ಣ ಚಂದ್ರಾತಿ ಅಕ್ಕ ಪನೊಂದುಲ್ಲೇರು. ಹಾಯ್ ಚಂದ್ರಾತಿ ಅಕ್ಕ ಪಂಡೇರು ನಾಗೇಶ್ ಅನ್ನೆಲ್ಲ. ಇದು ಚಂದ್ರಾತಿ ಅಕ್ಕಕ್ಕೆ ಏನೊಂದುಲ್ಲೇರು ನಾಗೇಶ್ ಅನ್ನ ದಾನೆ ಲೇಟ್ ಬತ್ತಾರು ಪನೊಂದುಲ್ಲೇರು. ಸತೀಶ್ ಅನ್ನ ತೆಲ್ಕೆ ಬತ್ತನ್ ಅರ್ನ ಮ್ಯಾಲ್ ರೆಡಿ ಆವಡತ್ತೆ ಚಂದ್ರಾತಿ ಅಕ್ಕ. ಅಂಚ ನಾಗೇಶ್ ಅನ್ನೆ ಬರ್ನಾಗ ಲೇಟ್ ಆಂಡ್ ಮಾಲ್ ಇತ್ತುಜಿಗೆ ಅಂಚ ಚೂರು ಬರ್ನಾಗ ಲೇಟ್ ಆಂಡ್. ಇನಿ ಮಸ್ತ್ ಗಮ್ಮತ್ ಇತ್ತುಂಡು ಪನೊಂದುಲ್ಲೆರ್ ಚಂದ್ರಾತಿ ಅಕ್ಕ. ಓಲು ಚಂದ್ರಾತಿ ಅಕ್ಕ ಗಮ್ಮತ್ ಇತ್ತುಂಡು ಎಂಕ್ಲೆ ಪಂತಿಜಾರ್ ಮಾರ್ರೇರು ಚಂದ್ರಾತಿ ಅಕ್ಕ ಎಂಕ್ಲೆ ಪನ್ನೆ ಇಜ್ಜಾತೆ ಗಮ್ಮತ್ತುಗು. ಬೊಂಡ ಶರ್ಬತ್ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ. ನಾಗೇಶ್ ಅಣ್ಣನ ಬಚ್ಚಂಗಾಯಿ ಬತ್ತನು. ಸತೀಶ್ ಬಾಬಣ್ಣ ಗಮ್ಮತ್ ಇತ್ತುಂಡು ಸತೀಶ್ ಬಾಬಣ್ಣ ಗಮ್ಮತ್ ಇತ್ತುಂಡು ಪನೊಂದುಲ್ಲೆರ್ ಚಂದ್ರಾತಿ ಅಕ್ಕ. ದಾದ ಗಮ್ಮತ್ತು ಚಿಕ್ಕಮ್ಮ ಕೇನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅಲೆ ವೈನ್ ಬತ್ತನು ಚಂದ್ರಕ್ಕಾಗು. ಚಂದ್ರಾತಿ ಅಕ್ಕ ವೈನ್ ಪಾರ್ಲೆ ಎನ್ನ ಗಮ್ಮತ್ತು ಲೇಟ್ ಉಂಡು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಎಕಡ ಅವ್ವೇತಿ ಗಮ್ಮತ್ತು ದಾನೆ ಸುದ್ದಿ ಪಾತೆರೊಂದಿತ್ತಿನತ್ತು ಸತೀಶ್ ಅನ್ನ. ಆಯ್ನಾತ್ ಬೇಗ ಒಂಜಿ ಗಮ್ಮತ್ ಆಡ್ ಪನೊಂದುಲ್ಲೆರ್ ಮಾತೆರ್ಲ. ಮಾಲ್ ಪರ್ದು ಸೀದಾ ಪೋಪೆರ್ ಲೇಟ್ ಕೊರ್ಲೆ ಮಾಲ್ ಚಿಕ್ಕಮ್ಮಗು ಪನೊಂದುಲ್ಲೆರ್. ಅಂದ್ ಅಂದ್ ಚಿಕ್ಕಮ್ಮಗ್ ಮಾಲ್ ಲೇಟ್ ಕೊರೊಡು ಇಜಿಂಡ ಮಾಲ್ ಪರ್ದು ಬೇಗ ಪೋಪೆರ್ ರತೆ ಸತೀಶ್ ಅಣ್ಣ. ಸತೀಶ್ ಅಣ್ಣ ಲವ್ ಸ್ಟೋರಿ ದಾದ ಆಂಡ್ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಸತೀಶ್ ಅಣ್ಣ ಇರ್ನ ಲವ್ ಸ್ಟೋರಿ ದಾದ ಆಂಡ್ಗೆ ನಾಗೇಶ್ ಅಣ್ಣ ಕೇನೊಂದುಲ್ಲೆರ್ ತುಲೆ. ಪ್ರೀತಿ ಪ್ರೀತಿ ನಿನ್ನ ಪ್ರೀತಿ ಪ್ರೀತಿ ನಿನ್ನ ಆಟ ಸಾಕು ನಿಲ್ಲಿಸು ನಿನ್ನ ಪ್ರಶ್ನೆಗೆ ಉತ್ತರಿಸಿ ನಿನ್ನ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ. ಓಕೆ ಬಾಯ್ ಮಾತ್ರೆಗ್ಲ good night sweet dreams take care bye bye ಮಾತ್ರೆಗ್ಲ. ನನ ಲೈವ್ ಎಂಡ್ ಮಲ್ಪೆ ಗಂಟೆಲ ಪತ್ತ್ ಕರಿಂಡ್ ಈತ್ ಪೊರ್ತು ಲೈವ್ ಬತ್ತ್ ಸಪೋರ್ಟ್ ಮಲ್ತಿನಕ್ಲೆಗ್ ತುಂಬು ಹೃದಯದ ಧನ್ಯವಾದಗಳು ಮಾತ್ರೆಗ್ಲ. ಬಾಯ್ ಮಾತ್ರೆಗ್ಲ good night sweet dreams take care ಎಲ್ಲೆ ಬಲೆ ಎಲ್ಲೆ ಪಾತೆರ್ಗ. ಬಾಯ್ ಬಾಯ್. ನಾಗೇಶ್ ಅಣ್ಣ ಗುಡ್ ನೈಟ್, ಸತೀಶ್ ಅಣ್ಣ ಗುಡ್ ನೈಟ್, ಚಂದ್ರಚಕ ಗುಡ್ ನೈಟ್, ಮಾತ್ರೆಗ್ಲ good night, bye. Okay good night sister brother good morning. Okay okay Nagesh ಅಣ್ಣ ಬಾಯ್ ಬಾಯ್. ಸತೀಶ್ ಅಣ್ಣ ಬಾಯ್. ಮಾತ್ರೆಗ್ಲ ಬಾಯ್ ಗುಡ್ ನೈಟ್. ಎನ್ನ ಡಾಟಾ ಖಾಲಿ ಆಂಡ್ ಸಾರಿ ಗುಡ್ ನೈಟ್ ಪೂರ ಜನಕ್ಲ ಬೇಜಾರ್ ಮಲ್ಪಡೆ. ಓಕೆ ಓಕೆ ಬಾಯ್ ಬಾಯ್.